ವಾಸ್ತು ಕೌಶಲಂ ಪಂಡ ದಾದ ಏರೇ ಗೊತ್ತು ವರಿ ಉತ್ತಮವಾದ ಸ್ಥಾನಮಾನ ಅತನನ್ನ ಒಂಜಿ ಊರದ ಅರಸತ್ತಿಗೆ ಒಂಜಿ ಊರದ ಮಂತ್ರಿ ಪದವಿ ಅವತ್ತನ ದಾದಾನ ಜನಕ್ಕೂ ಲೆಕ್ಕಾಚಾರವಿದೆ ಪ್ರಂಚಿನ ಒಂಜಿ ಸ್ಥಾನಮಾನ ತಿಕ್ಕೊಂಡ ಅವೇಕ್ ಯೋಗ ಭಾಗ್ಯ ಜೊತೆ ಆಯನ ಕಾರ್ಯಕ್ಷಮತೆ ಈತ ಬೋರಿಗೆ ಅವು ಇತ್ತು ಏತು ಸಾಮಾನ್ಯರ ಉತ್ತಮವಾದ ಮಟ್ಟಗೆ ಏರ್ವೆ ಮಾಡಬೇಕು. ಎನ್ನ ಜೀವನನೇ ಸಾಕ್ಷಿ ನಿಘಂಟವು ಕುಸ ಎನ್ನ ಜೀವನದ ಬಗ್ಗೆ ಒಂಚೂರು ಆಲೋಚನೆ ಮಾಡ್ತಾನು ಎಂಚನ್ನ ತುಂಬಿಯಾನಿ ಇಚ್ಛೆ ತುಂಬು ಜನಕ್ಕಳು ಏನನ್ನ ಎಂಚಲ್ಲ ಎತ್ತೊಂದಿತ್ತೇರಿ ಪಯ್ಯೆ ಪಯ್ಯೆ ಏರೆ ಗಾವು ಆಯೆ ಮೂರ್ತೆಗೆ ಆವಣ ಅಂಚೆ ಓ ಪಯ್ಯ ಓ ಪಯ್ಯ ಪಯ್ಯ ಇಂಚಲ್ಲ ತೊಂದಿತ್ತೇರಿ ಅಂದಂದ ಅವೇರ್ದು ಕದಾತ ಮಾಡ್ತಾ ಎಂಚ ಆಲ್ತಾರೆ ನಮ್ಮ ಮೂರ್ತಿದ ವ್ಯವಹಾರ ಅಲ್ಲ ಹೆಚ್ಚಾದು ಬೋಂಡು ಕಂಡಾಟೆ ಬೋಂಡು ಅವೇಟೊಂದು ಪಣ್ಣ ವಯರ್ ಶುರುವಾಂಡಿ ಕಾಸಾಂಡ್ ಆ ತೋರ್ತಾನಾಗ ಊರ್ತ ಚರಕಲ್ ದಾದ ಬಂಡೇರು ಪಯ್ಯ ಅನ್ನಿ ಪಯ್ಯ ವೈದ್ಯ ವೈದ್ಯರು ಪಯ್ಯ ವೈದ್ಯರು ಅಂದಂದು ಪಯ್ಯಣ್ಣೆ ಮತ್ತೆ ಮರ್ಯಾದೆ ಹೆಚ್ಚಾಂಡ್ ನನ್ನ ಕೆಲವರು ಧನಿ ಕುಳಿದು ಅಂದ ಹೆಸರು ಅಂದಂದ ಈತ ಬರ್ತಾನಾಗ ನಮ್ಮ ಬುದ್ಧಿವಂತಿಕೆದ ವಿಚಾರ ಅರಸತ್ತಿಗೆದ ಆ ಮನೆ ಕೆತ್ತನೆ ದನಿಕ್ಕಲ್ ನಡೆ ವಿಷಯ ಬೋಂಡು ಪೀಠದ ಮುದೆಗೆ ಏಪ ಪಯ್ಯ ವೈದ್ಯನ ವಿಚಾರ ಮುಟ್ಟುನ ಅಪ್ಪಾಗ ಆರು ತೀರ್ಮಾನ ಮಲ್ತೇರಿ ಎಂಚ ಸಾಮಾನ್ಯವರಿ ವ್ಯಕ್ತಿ ಆದಿತ್ತರೆ ಇನ್ನಿತ್ತ ಉತ್ತಮವಾಯಿನ ಈ ಮಟ್ಟಗೆ ಅಂಡ ಕಾರಣದಾನೆ ಆಯನ ಬುದ್ಧಿವಂತಿಕೆ ಅಂದಪ್ಪ ಇಂಚಿನ ಬುದ್ಧಿವಂತೆ ನಮ್ಮ ಜೊತೆ ಇಟ್ಟಬಹುದು ಒಟ್ಟಿಗಿತ್ತು ನೆಡ್ಡೆ ಕೈ ತಡೆಯಲೆತ್ತೀರಿ ಎತ್ತದು ಯಾರು ಯಾರು ಪಂಜದರಸರು ಅಂದಪ್ಪ ಕೆಳಮರ ಬಲ್ಲಾಳ್ರಿ ಬಲ್ಲಾಳ್ರಿ ಒಂಜಿ ಸ್ಥಾನನು ಕೊರಿಯರಿ ಓ ಓ ಪದವಿ ಮಂತ್ರಿ ಪದವಿ ಪಂಜದ ಮಂತ್ರಿ ಏರಿತ್ತ ಪಯ್ಯ ವೈದ್ಯ ಇಂಚ ಶುರುವಾಂಡ್ ಅತ ಇದ್ದೇ ತೋಳಾಗೆ ನಂಗೆ ಸಾಧಿ ನಡಪೆರೆ ಗೊತ್ತಿಚ್ಚಿ ಜನಕ್ಕಳು ನಂಗೆ ಕೊರಿ ಕೊರ್ಪಣ ಮರ್ಯಾದೆ ಛೇ ನಮ್ಮ ಬಿರವು ಬರ್ಪುಣ ಜನ ಏತ್ ಅನ್ನೇ ಬತ್ತೇರಿ ಅನ್ನೇ ಬತ್ತೇರಿ ದನಿಕಲು ಬತ್ತೇರಿ ಬತ್ತೇರಿ ದುಂಬು ನಮ್ಮ ಎದುರು ತಿಗಲೆ ಕೊರತೆ ಬಂದಿತ್ತರಾಗಲು ಇತ್ತ ನಮ್ಮ ಪೋನಕ ಅಣ್ಣ ಅಣ್ಣ ಬಿರ ಈ ತುದ್ದದ ಮನವಿ ಬುಡೆದ್ದಿಗೆ ಮದಿಮೆ ಆತಜಿ ಬುಡೆದ್ದಿಗೆ ಜೋಕುಲಿದ್ದಿ ಮಗಳಿಗೆ ಮದಿಮೆ ಆತಜಿ ಅಂದ್ರೆ ಬುಡೆದ್ದಿ ಜೋಕ್ಲಿ ಚಂದ್ರಕ್ಕೆ ನಂಕಿದೆ ಹೇಗೆ ಮನವಿ ಅತ್ತ ಅಗಲ ಸಮಸ್ಯೆನು ನಮಡಗನಪಿನಿ ದಾದಾನಾಲ ಈರೊಂದು ತೀರ್ಮಾನ ಅಮ್ಮೆರೆಗೆ ಮರ್ದಗಿಜ್ಜಿ ಅಪ್ಪೆಗೆ ತುತ್ತೆರೆಜ್ಜಿ ಬಾಲೆಗೆ ಬರವುಗಿಜ್ಜಿ ಇಲ್ಲು ಕಟ್ಟರ ಕಲ್ಲಿಜ್ಜಿ ಪೊಯ್ಯೆಜ್ಜಿ ಮಣ್ಣಿಜ್ಜಿ ಎಂಚಿನ ದೂರು ಕೂಸ ದಾಯಿಗೆ ನಮ್ಮನೇ ಕಾತುಕೊಳ್ಳುದು ನಮಕ್ಕೆ ಮನವಿನ ಊರ್ದ ಜನಗಳು ಕೊರ್ಪೇರಿ ದಾಯಿ ನಮ್ಮನೇ ತೋರ್ತು ಕಾತುಕೊಳ್ದೇರು ಅಪಗಂಡು ನಮ್ಮ ಕಾರ್ಯಕ್ಷಮತೆ ನಮ್ಮಟ ಕೊರ್ನ ಆಪುಣ ಮನ್ಪುಣ ವಿಶ್ವಾಸ ಇಂಚಿನ ಪೊರ್ತುಡು ಈ ಜಾಗೆಗೆ ಇಂಚಿನಾರು ಬತ್ತೇರ್ನಾಡನೆ ಆ ಕಲಕ್ ಆ ಕಲಕ್ ಒಂಜಿ ಒಂಜಿ ತೂಕವತ್ತನ್ ಅತ್ತ ಒಂಚಂಚ ಭಾರಿ ಸಮಯದಿಂಚ ಕಾತೊಂದಿತ್ತೇನು ಈ ಪೊರ್ತುಗು ಇಂಚಿನ ಜಾಗ ಆರು ಬರೋಡಿತ್ತೇನೆ ಆರು ಬರೋಡಿತ್ತೇನೆ ಯೋಗ ತುಲೆ ಎಡ್ಡ ಕ್ಷೇತ್ರೋಡು ಬೈದಿನಿ ಇನ್ನಿತ್ತೆ ಒಂಜಿ ಸಾಮಾನ್ಯ ವ್ಯಕ್ತಿ ಆದಿತ್ತರೆ ಮಂತ್ರಿ ಆದ ಮೇರೆ ಒಂದುಳ್ಳಿ ಅಂಚ ಅಂದ ನಂಕ್ ಅಹಂಕಾರ ಬರಿಯರ ಬಲ್ಲಿ ಬಲ್ಲಿ ದೇವರಂಜಿ ಪಾತ್ರ ಬಂಡೇರಿಯ ಎಂಚ ಕರ್ಮಣ್ಯೇ ವಾಧಿಕಾರಸ್ತೆ ಮಾ ಫಲೇಶು ಕದಾಚನ ಇತ್ತೆ ಮಾಫಲ ತಿಂದ ಸದಾಚಾರ ಆಪುಡ ನೀರು ಬಂಡರು ಅಂಚತ್ತ ಮಾಫಲದ ಪರಂದತ್ತು ಮಾ ಫಲೇಶು ಕದಾಚನ ಅಂಚ ಅಂಡೆಂಚಿನ ಬೇಳೆ ಈ ಮನ್ಪು ಮಲ್ಪು ಆಂಡ ಬೇಳೆಗ್ ಪ್ರತಿಫಲ ದಾದ ಒಂದು ಈ ಅಪೇಕ್ಷೆ ಮನ್ಪೊರ್ಚಿ ನಿರೀಕ್ಷೆ ಇಂಚಿನನೆ ಕೊರ್ಲೆ ದೇವರಂದು ಈ ದೇವರನ ಕೇನೊರ್ಚಿ ಏನೊಚ್ಚಿ ಈ ಮನ್ಪುನ ಬೇಳೆಗ್ ಫಲ ಕೊರಿಯರೆ ಬುಕ್ಕೊಂಜಿ ಶಕ್ತಿ ಮಿತ್ತುಂಡು ಕೊರ್ಪುನಾರು ಬೇತೆ ಒಳ್ಳೇರು ನಮ್ಮ ಬೆನ್ಪುನ ಬೇಲೆ ಈ ನಿಷ್ಠೆಡು ಮಲ್ಪು ನಿಕ್ ಪ್ರತಿಫಲ ಪಿರಾವ್ದು ತಿಕ್ಕೊಂಡು ಸ್ವಾರ್ಥ ಬರ್ಚಿ ಬರ್ಚಿ ನಿಸ್ವಾರ್ಥ ಆದ ಬೇಲೆ ಮನ್ಪು ಫಲ ದೇವೇರು ಕೊರ್ಪೇರಿ ಎಂಕು ಒರೊರ ನಿಸ್ವಾರ್ಥ ಆದ ಬೇಲೆ ಮಲ್ತದ್ಲ ಯಾನಕ್ಕೇನಂದೆ ಕೊಡ್ತೇರ ಕೊಡ್ತಿದ್ದಾರ ಯಾನೊಂಜಿ ರಡ್ಡು ಸಾವಿರಕ್ಕೂ ರಡ್ಡು ಸುತ್ತು ಬರ್ಪೆ ಹೊತ್ತು ಇಂದ ಕೊರ್ಪುನಾಗಲು ಕೊರ್ಪೇರಿಂದ ಕಾಪೊರ್ಚಿ ಅಗ್ಲ பெரிய ಈ ಅಂಗಲ್ಪುಡು நேலொர்ச்சி ಕೊರ್ಪುನಾರು ಆರು ವರಿ ಉಳ್ಳೇರತ್ತ ಆರು ಉಳ್ಳೇರಿಂದ ಮೇರು ಮಣಿಪಂದೆ ಉಳ್ಳೇರಿಂದ ಯಾನು ಒಡಿ ಒಬ್ಬನೇ ಕೊರ್ವೇರಿಯ ಓಲಾನ್ಲ ಒಂಜಿ ಜಾಗಡು ಕೊರ್ವೇರು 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 ಅಂಚ ನಂಗೆ ಎಂತ ಮಂತ್ರಿ ಪದವಿ ತಿಕ್ಕರು ಮಂಡದು ಅಹಂಕಾರಡು ಯಾನ ಮೂಲಿ ಪುಣೆತ್ತು ಯಾನ ಮಲ್ತಿನ ಬೇಲೆ ಆನಂದ ಯಾನ ಎನ್ನಿನ ಈ ಬೇಲೆಡು ಎಂಕಲ ಕೀರ್ತಿ ಬರಡು ಎಂಕ ಕೀರ್ತಿ ಬರ್ಪುಣ ಜೊತೆ ಎನ್ನ ಮಾತಿರಲ ಅವಲಂಬಿಸದುಳ್ಳರಂತ ಅವಲಂಬಿಸ ಪ್ರಯೋಜನ ಈರು ಕೋಡೆ ಬಣ್ಣ ಬಾತಾರೆ ಗಿತ್ತಲ ನೆನಪುಂಡು ಕೂಸ ನಂಕ ತಿಕ್ಕದನ ಒಂಜಿ ಅವಕಾಶ ಈ ಅವಕಾಶರು ನಮ್ಮ ದಾದಂದು ತೋಜವಡು ಈ ಪಂಜನ ನನಾತ್ ಉತ್ತಮ ಮಟ್ಟ ಹೊಣೋಡು ಬಾಕಿದಾಗಲಿಗೊಂದು ಆದರ್ಶ ಅವಡು ಯಾನ ಇಕ್ಕತ್ತೈತೆ ಒಂಜಿ ಚೂರು ಬಾರಿ ಕ್ರಮೋಟ್ ಮಂಡೆ ಬೆಚ್ಚಡಿ ಪುಣೆ ಪಲ ಅರಸುಲ್ಲ ಭಂಡಾರ ದಿಂಚೋಡು ಆ ಅರಸುಲ್ಲ ಭಂಡಾರದ ಜಿಂಜಿನ ಜೊತೆಟ್ ಅರಸುಲೇನ ನಮ್ಮೊಂದು ಏರುಲ್ಲೇರ ಅಕಲನ ಬಂಜಿಲ ದಿಂಜೋಡು ದಿಂಜೋಡು ಪನ್ಪುನ ತೀರ್ಮಾನ ಎನ್ನ ಆದುಂಡು ಆ ನಿಟ್ಟಿನ ಬೇಲೆ ಮಲ್ತೊಂದು ಯಾನಿತ್ತೆ ಆಂಡ ಇನಿದಾದನ ಮನಸ್ಸು ಒಂಜಿ ಬೇಜಾರ ಈತ ಇತ್ತದಲ್ಲ ಬೇಜಾರ ಹೌದನ್ನೆ ಆ ವಿಷಯ ಅಂದವು ಈ ಇಜ್ಜಂದನಕ್ಲೆ ಕಂಡ ಇಜ್ಜೆ ಪನ್ಪಿನ ಒಂಜೇ ಬೇಜಾರ್ ಈ ಇತ್ತನಕ್ಲೆಗೆ ಸಾವಿರ ಬೇಜಾರ್ ಇತ್ತನೇನು ಖರ್ಚು ಮಲ್ಪುಣಿ ಎಂಚ ಇತ್ತನೇನು ಏರೆಗೆ ಏತ್ತು ಕೊರ್ಪುಣಿ ನಮ್ಮ ಕೊರ್ನಾವ್ ಪೂರ ಅಕ್ಲೆಗೆ ಎತ್ತುನ ನಡುಟ್ಟಿ ಏರ್ಲ ತಿನ್ಪೇರ ಅವು ಮಂತ್ರನಗಳ ಮಂಡೆ ವೆಚ್ಚ ಸುಮಾರು ಇಪ್ಪುಣಿ ಆಂಡ ನಮ್ಮ ಮಂಡೆ ವೆಚ್ಚ ಅವ್ವತ್ಯ ನಮ್ಮ ಬೇಜಾರ ಅವ್ವತ್ತು ನಂಗೆ ಏತುಲುಂಡು ಅವೇನೆಂಚ ತೆತ್ತದಿ ಮಂಡೆ ವೆಚ್ಚ ಅವತ್ತು ಜೀವನಡು ಒಂಜಿ ನಮನೆ ಪೊಸತನ ಪೋಡು ಪನ್ಪಿನ ಆಸೆ ಬೋಡು ಈತನೆಟ ರಾಜಕೀಯದ ಬಗ್ಗೆನೇ ನಮ್ಮ ಮಂಡೆ ಹೆಚ್ಚು ಮಲ್ತೊಂದಿತ್ತೇನೆ ರಾಜಕೀಯದ ಬಗ್ಗೆ ಅತ್ತೆ ನಮ್ಮ ಜೀವನಗಳ ದಾದಲ್ಲ ಬೋಡತ್ತ ಮಂತ್ರಿನಕ್ಲನ ರಾಜಕೀಯ ಅಂಚನೆ ಬೋಡು ಜೀವನ ಒಂಜಿ ಭಾಗ ಅಂಚನ ಅಂಚನೆ ನಮ್ಮ ರಾಜಕೀಯ ಒಂಜಿ ಭಾಗ ದಯವಂಡ ಒಂಜಿ ಊರು ಗೆಡ್ಡೆ ಮಲ್ಪೊಡು ಒಂಜಿ ಊರದ ಜನಕ್ಕುಲೆ ಗೆಡ್ಡೆ ಮಲ್ಪೊಡು ಅಲ್ಪದಾಕ್ಲೆಗೆ ಎಂಚಿನ ಬೋಡ ಇನ್ನು ತೆರಿದು ಕೊರಡು ಇಂಚ ಮಂತ್ರಿನಕ್ಲು ಪುಣೆಂಡ ಮಾತಾ ಮಂತ್ರಿನಕ್ಲ ಇರ್ಲೆಕೊಂಡು ಇತ್ತಂಡ ಊರುಡು ವಾ ಸಮಸ್ಯೆಲಿ ಇಜ್ಜಣ್ಣ ಅರಮನೆಟೆ ಇತ್ತದು ಬೇಜಾರು ಅದಕ್ಕೆ ಬರೋದು ಯಾನು ಒಂಜಿ ತೀರ್ಮಾನ ಮಲ್ತದೆ ನಾನು ಅರಮನೆ ಬರ್ಚಿ ಯಾನು ಊರುದ ಪಿದೈರುವಪರ ಪಿದೈರುವಪಂಡ ಈರು ಒರಿಯುವಪು ನಿಂಚ ಎಂಕ್ಲೆ ಇಂತಂಜಿ ಮಂತ್ರನಕಲೊಟ್ಟು ಪೋಂಡು ನಂಡ ಎಂಕ್ಲೆಲ್ಲ ಮರ್ಯಾದೆ ಅತ್ತ ಅಂಚ ಎಂಕ್ಲ ಬರ್ಪ ಇಂದು ಬಾಗತ್ತಾರೆ ಮಂತ್ರಲು ಪಿದೈರು ಗೋಪೇರು ನಮ್ಮ ಮಾತ ನಿಗ್ಲ ಮಾತ ಪಿದೈರು ಓಪುನ ಎಷ್ಟ ಉಂಡಕ ಉಂಡಕ ಮಾತ ಒಂಜಿ ಗಾನ ನಮ್ಮ ಇದೆಲ್ಲ ಈ ಏರೇನು ಪೂರ ತಯಾರು ಮಾಡ್ಕೊಂಡು ಅದು ಮಾತಿರ್ಲ ಒಂಜಿ ಕಲೆಕ್ ಅವಕಾಶ ಕೊರ್ಕ ದೂರ ಪೋಯರೆ ಪಿದೈರು ಗೊತ್ತಾ ಪಿದೈಊರಿಗೆ ಹೋದ ಅಕ್ಲಿದೆ ಅಲ್ಲೊಂಜಿ ಗಾನ ವೈಭವ ಮಲ್ಪಗ ನಮ್ಮ ತುಳುನಾಡದ ಸಂಸ್ಕೃತಿ ಓ ಮಾತ ಉಂಡ ಓ ಮಾತ ಕಲೆ ಉಂಡ ಐನಿ ಪಿದೈರುದಾಗಲೇ ತೋಜಾಗ ನಿಜ ಮಾತು ತುಳಿ ನಮ್ಮ ತುಳುನಾಡು ಬಂಡ ಏತ್ ಶ್ರೀಮಂತ ನಾಡು ಮುಲ್ಪೈತನ ಕಲೆ ಮುಲ್ಪೈತನ ಸಂಸ್ಕೃತಿ ಮುಲ್ಪದ ಆಚಾರ ವಿಚಾರ ಒಂದು ಪ್ರಪಂಚದ ವಾ ಮೂಲೆಡ್ಲ ತಿಕ್ಕಂದು ನಮ್ಮ ಐನಿ ಪಿದೈರುದಾಗಲೇ ತೋಜಾದು ಅಕ್ಲೆಗ್ ಸಂಸ್ಕಾರ ಕಲ್ಪವಡು ಇಂಚ ಬೋಡುಂದು ಇಂದು ನಮ್ಮ ಪಿದಾಯುರ್ದೇನ್ ತೂಪುನು ಮೂಳು ಬತ್ತದ ಮದಿಮೆಗು ದುಮ್ನಾಣಿ ಸಮ ನಿಂಗದು ಆ ಬೆಚ್ಚ ಬೊಣ್ಯಗು ನಾಯಿ ಕಾರಬಾರ್ದು ನೆಲ್ತಿಲೇಕ ಅವು ಸಂಸ್ಕೃತಿ ಅತ್ತು ನಮ್ಮ ಸಂಸ್ಕೃತಿಯವು ಅವೇನು ಮಲ್ಪೊಡು ನಮ್ಮ ಈರೈನ್ ಮಲ್ತಾರ ನಡ್ಡ ಎಲ್ಲ ಈರ್ನ ಪುದರ್ ಓಡಿಗೆತ್ತುಂಡು ಕೋಸ ನಿನ್ನ ಮಂಡೆ ವೆಚ್ಚ ದಾತ ನೆಂಕಲ ಅರ್ಥ ಆಪುಂಡು ಯಾನ್ಲ ತೆರಿಯೊಂದೆ ಇತ್ತು ದಾದ ಗೊತ್ತುಂಡ ತುಳುನಾಡದ ಸಂಸ್ಕೃತಿದ ವೈವಿಧ್ಯನೇ ಬೇತೆ ತುಳುನಾಡದ ಸಂಸ್ಕೃತಿದ ವೈವಿಧ್ಯ ಓವೇನ ಅಡಿಟುಂಡು ಭಾರತೀಯ ಸಂಸ್ಕೃತಿದ ಅಡಿಟುಂಡು ಅಂದಪ್ಪ ಭಾರತೀಯದ ಸಂಸ್ಕೃತಿನ ನಮ್ಮ ಊರುದಾಗಲೂ ಬುಡೊಂದುಲ್ಲೇರು ಈತ ಪಂಡಿನ ಪಿದಾಯಿ ಊರದ ಸಂಸ್ಕೃತಿ ಆ ಪಿದಾಯಿ ಊರದ ಸಂಸ್ಕೃತಿನ ಪಿದಾಯಿ ಊರುದಾಗಲೂ ಬರ್ತೇರು ನಮ್ಮ ಸಂಸ್ಕೃತಿ ಎಡ್ಡೆ ಪನ್ಪುನೇನು ಅಗ್ಲ ಅರ್ಥ ಮಲ್ತೊಂದು ನಮ್ಮ ಸಂಸ್ಕೃತಿನ ಅನುಕರಣೆಗೆ ಅಗ್ಲು ಕೊಣತೊಂದುಲ್ಲೇರು ಆಂಡ ನಮ್ಮ ಅಗ್ಲೆಗೆ ಅರ್ಥ ಪೂಜೆ ಅವೇ ಸಮಸ್ಯೆ ನಮ್ಮ ಅಂದ್ ತುಲೆ ಅಕ್ಲಲ್ಲ ಮೂಳು ಬತ್ತು ಓಮ ಮಲ್ತದ್ದು ಮದಿಮೇರ ಶುರು ಮಲ್ತೇರು ನಮ್ಮ ಅಕ್ಲು ಮದಿಮೆ ದಾನಿ ಓಮ ದೀಪ ನೀನು ಉಂತಾದೇರು ಆ ಪೇಡು ಮಾಂಸಾಹಾರ ಮಲ್ತ ನಿಂಗದು ನಲ್ಪೇರ ಶುರು ಮಲ್ತೇರು ನಿಕ್ಕೊಂದು ಸಂಗತಿ ಗೊತ್ತುಂಡ ಇದು ಒಂಜಿ ಪೊಂಜನಗಲೇನು ಉದಾಹರಣೆ ಕೊರ್ಕ ಪೊಂಜನಗಳಿಗೆ ನಮ್ಮ ದೇವತೆನ ಸ್ಥಾನಮಾನ ಕೊರ್ತ ಆ ಪೊಂಜನಗಲಿ ಹೊರಲ ಕಂಟಿನ ಒಂಜಿ ಸೀರೆಯನ್ನು ತುತ್ತುದು ಆ ಸೀರೆನ ಮೇ ಪೊದಕ್ಕೆ ಒಂಜಿ ಮೆಯ್ಯಿಡಿಕೆ ಪೊದೆ ತಂದು ಇಲ್ಲ ಚತ್ತದು ಮೊಟ್ಟು ಚತ್ತದು ಬಣ್ಣಗ ಎಂಚ ತೋಜುಂಡು ಸಾಕ್ಷಾತ್ ಮಹಾಲಕ್ಷ್ಮಿ ಬತ್ತಲೆಕ ತೋಜುಂಡು ಆ ದೇವತೆನೆ ಜತ್ತದ ಬತ್ತಲೆಕ ತೋಜುಂಡು ಅಂದಪ್ಪ ಆಂಡ್ರ ಆಂಡ ಇತ್ತೆ ಇತ್ತೆದ ಕೆಲವು ಪೊಂಜನಗಳು ಬೋಡು ಬೋಡ್ದೆ ಅಲ್ಲ ಮಲ್ತೊಂದು ನೆನ್ನ ಎಂಚ ಆ ಇಜ್ಜಾಂದನೇನು ಪೂರ ಮೋನೆಗೆ ಮೆತ್ತದು ಆ ಮುಂಚಿದ ಪೊಡಿನ ತುಟಿಕ್ಕು ಪೂಜಿದು ಅಯ್ಯೋ ಇತ್ತನ ರೂಪಲ್ಲ ವಿಕಾರ ಮಲ್ತದು ತೆಲ್ಪುಡು ತೆಲ್ಪುದ ತೂಪಣೆಯಾಗ 14 ಲೋಕ ತೋಜು ನಂಚಿನ ಪಾಡೊಂದು ಬತ್ತದು ದೇವಸ್ಥಾನಡು ಕೈ ಮುಗ್ಗಿನು ಇಂಬೆ ಪಿರಾವ್ದಾಯ ದೇವರನ್ ತೂಪುಣ್ಣೋ ಮೇರೆನ್ ತೂಪುಣ್ಣ ದೇವರ ದರ್ಶನಕ್ಕೆ ಬತ್ತಲ್ಲ ಆಗ ಭಕ್ತಿ ಪುಟ್ಟುಜಿ ಪುಟ್ಟುಜಿ ದಾಯ ಪಣ್ಣ ಆಯನ ಮನಸ್ಸು ದೆನ್ನು ತೂತು ಚಂಚಲ ಅಂಚ ಅಂಚ ಆಯರ ನಮ್ಮ ಮಾತೆಲ್ಲ ಆಶಿಸಗ ಮಾತಿರಲ್ಲ ವಿನಯ ವಿನಂತಿ ಮಾಡ್ತಾನಗ ನನ್ನ ತುಂಬಗೂ ನಮ್ಮ ತೌಳವ ನಾಡದ ಸಂಸ್ಕೃತಿನ ಪರಿತ್ರೀವನಿಲ್ಲ ಮುಂದುವರಿಸ ಒಂದು ಬೋಲೆ ಅನುಸರಿಸ ಒಂದು ಬಲೆ ಪಂಡಿತ ಮಾತಿರಲ್ಲ ವಿನಂತಿ ಮಾಡ್ತಾನ ಐತೊಟ್ಟಿಗೂ ನಿಗಲ್ಟ ಮಂತಿರ್ನಗಲ್ಟ ಒಂಜಿ ವಿನಂತಿ ಎಂಚಿನ ಈ ಸರ್ತಿ ಒಂಜಿ ಎಡ್ಡೆ ಅವಕಾಶ ಉಂಡನ್ನ ಈತು ಹೊರ್ತು ತುಳು ಭಾಷೆ ತುಳುನಾಡು ಇಂಚನೇ ಒರಿದನು ನಾನಾಂಡ್ಲ ಮಾತ ಮಂತಿರ್ನಕ್ಲು ಒಂಜಿ ಮನಸ್ಸು ಮಲ್ತದು ತುಳು ಭಾಷೆಗೊಂಜಿ ಮಾನಾದಿಗೆ ತಿಕ್ಕುಲೆಕ್ಕ ಮಲ್ತಿರ್ಲಿ ತುಳು ನಾಡಿನೊಂಜಿ ತೂಳಿ ತುಳು ಅಪ್ಪೆನ ಸೇವೆ ಮಲ್ತಿರ್ಲಿ. ಖಂಡಿತ ಆ ಬಗ್ಗೆ ನಿಕ್ಕೆ ಧೈರ್ಯ ಯಾನು ಕೊರ್ಪೆ ಪಿದೈ ಊರುಗು ಪೋಡು ಬಂಡೆ ಓಡೆಗು ಓಡೆ ಪಿದೈರು ಕಡಲಾಯರಿಗೆ ವಿಮಾನಡ್ ಓಪಿನಿ ಜೋ ಕಡಲ ಆಯಿರೆಗೆ ಅತ್ತಿಯ ಕಡಲ ಈರಡೆ ಪಿದೈ ಊರಂಡೆ ಇಚ್ಚ ನಮ್ಮ ಊರುನು ಬುಡ್ಕ ಕೈತಲ್ದ ಊರುನು ಸೇರನುಗ ಅಲ್ಪದ ವ್ಯವಹಾರ ಎಂಚೊಂಡು ತೆರಿಯೋನುಗ ದಯಪಂಡ ಮಂತ್ರಿ ಆಯ್ನಾಗ ಲೋಕಾನುಭವ ಮುಖ್ಯ. ಬೋಡ್ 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 ಲೋಕಾನು ಪಿದೈರು ಬಂಡ ಆದೆ ಗತ್ತ ಆಡೆ ಗತ್ತ ನಮ್ಮ ಊರುಡೆ ಬುಕ್ಕೊಂಜಿ ಊರ್ಬೋದು ಊರ್ದ ಸ್ಥಿತಿಗತಿನ ಪೂರ ಅರ್ಥ ಮಲ್ತೊಂಡು ಅಂಚದ ಯಾನು ಪೋವಣಂತ ತೀರ್ಮಾನ ನೀರು ಪೋಲಿಯ ನಗಲ್ದ ಬೇತೆ ಕಾರ್ಯಕ್ರಮ ಒತ್ತೊಡ್ರ ಬನ್ಪೆ ಹೊರ ದೇಶದ ಎಲ್ಲಾ ಕಾರ್ಯಕ್ರಮ ರದ್ದುಪಡಿಸಲಾಗಿದೆ. ನಿಕ್ಲು ಮೂಲೆ ಒತ್ತೊಳ್ಳಿ ಮಾತಾ ಬಂಡ ಬಂಡಿ ಇಟ್ಟು ಮಂತ್ರಿನಗಳು ಬಂಡಿ ಇಟ್ಟು ಒತ್ತೊಂಡ ನೀನ ಅಕ್ಕಳಿಗೆ ಮೂಲೆ ಅವಕಾಶ ನಮ್ಮ ಮೂಲೆ ಕೊರ್ತಾಕಲ ಎಲ್ಲ ಎಲ್ಲ ಇಡೀ ರಾತ್ರಿ ಕೊರ್ಕ ಮಂಡ್ಯ ಸರಿ ಊರು ಊರು ಇದೇ ಊರು ತಿರ್ಕೆರೆ ಯಾನು ಬೋಡು ಈರು ಪೋದೊಲಿ ಯಾನು ಮುಳ್ಳು ಈರು ಮಾತ ಬೋಡಾಯಿ ನಿನ್ನ ಮಾತ ಚೀಲಗು ದಿಂಜಾದ ದೀಪ ತಾತಂದು ಪೋಲೆ ಬುಕ್ಕ ಬತ್ತಿ ಬುಕ್ಕ ಈರೆಗ್ ಎಂಚಿನ ಮಾತ ಬೋಡಿ ಅಷ್ಟೇ ಮಲ್ತು ತಯಾರು ಇತ್ತ ಪದಪ್ಪುಗು ತಟ್ಟೊಂದು ನಿಮಿಷ ಕೈದಾಯ ಯಾನು ಒಂಜಿ ಊರು ಬಿಡ್ದು ಬೇತೆ ಬೇತೆ ಕಡೆಗೆ ಪೋದು ಬರ್ಕ ಈರು ಪೋಲೆ ಇದು ಯಾನು ಒರಿ ತಿರುಗಾಟ ಪೋಯ್ರ ಅವನೇ ಒರಿ ಅರ್ಥ ತಿರುಗಾಟ ಆಪುಣ ಒರಿ ಅರ್ಥ ತಿರುಗಾಟ ಆಪುಜಿ ಒರಿ ಇಜ್ಜಿಂಡನ್ನೆಲ್ಲ ಸುಧಾರ್ಕೊಳ್ಳಿ ತಿರುಗಾಟ ಮಲ್ತ್ರೊಳ್ಳಿ ಈ ಒರಿಯನೇ ನಂಬುದು ತಿರುಗಾಟ ಆಲ್ಪುಂಡತ್ತ ಐಟ್ಲ ಕೆಲವು ನಮ್ಮಿಟ್ಟು ಕೆಲವು ಒರಿಯರಿ ಉಳ್ಳಾಗ್ಲೆ ನಂಬುದು ತಿರುಗಾಟ ಅವನೇ ಅತ್ತವು ಪಂಡದು ಸುಖ ಪೊರ್ತುಗು ಸರಿ ಬರ್ಪುಜರು ಪೊರ್ತುಗು ಬರ್ಪುಳ್ಳ ಬತ್ತನಾಗ್ಲ ಬರ್ಪುಜಿಂತ ಪನ್ಪುಳ್ಳ ಪನ್ಪುಳ್ಳ ಅವು ಸಮಸ್ಯೆ ಸರಿ ದಣ್ಣ ಇನ್ನೊಂಚೂರು ಸಮ ಉಳ್ಳ ಇನ್ನೊಂಚತ್ತು ಎನ್ನ ಜೊತೆ ಈಲ ಬರೋಡು ನಮ್ಮ ತಿರುಗಾಟ ಪೊರ್ಲಾವಡು ಎಡ್ಡೆ ವಿಷಯ ಒಬ್ಬರಿಗಿಂತ ಇಬ್ಬರು ಲಾಸು ಇದಡ್ಕ ಒಬ್ಬರಿಗಿಂತ ಇಬ್ಬರು ಲಾಸು ಇದಡ್ಕ ಒಬ್ಬರಿಗಿಂತ ಇಬ್ಬರು ಲೇಸು ಲೇಸುಂಡ ಜನ ಬೈ ಉರು ಅಪ್ನೆ ಡ್ಯಾಮ್ ಸರಿ ಬಿದಡ್ಕ. ಎಲ್ಲ ಕುದ್ರೋಳಿ ಇಡುಬಟ್ಟಲು ಎನ್ನ ಪಿಲಿಯ ತರುಣಿ ಕೋಮಲೆ ಕಿನ್ನಿದಾರು ಆ ಆ ಆ ಆ ತರುಣಿ ಕೋಮಲ ಕಿನ್ನಿದಾರು ತರಣಿ ಉದಯದ ವೇಳೆಯಲಿ ತರಣಿ ಉದಯದ ವೇಳೆಯಲಿ ಒಂದು ಬೇಡಳು ಭರಿತ ಸಂಭ್ರಮ ಒಂದು ಬೇಡಳು ಭರಿತ ಸಂಭ್ರಮದಿ ತರುಣಿ ಕೋಮಲೆ ಕಿನ್ನಿದಾರು ತರಣಿ ಉದಯದ ವೇಳೆಯಲ್ಲಿ ಈ ಈ ಈ ಈ ಕರ್ಕಲ ತೋಟದ ಕಾಂತಣ ಬೈದಿಲ್ಲ they ಬೈದತ್ತಿನ ಮಗಳಿಯಾನ ಎನ್ನ ಪುದರ್ ಕಿನ್ನಿದಾರು ಎನ್ನ ಅಮ್ಮೇರು ತಿರ್ತದಿಂದ ಪಿಜಿನ ಕೊನ್ನವು ಮಿತ್ತದಿಂದ ಕಕ್ಕೆ ಕೊನೋಬನು ಭಾರಿ ಮೋಕೇಡು ತಾಂಕೊಂದು ಬೈದೇರಿ ಎನ್ನ ಅಮ್ಮೇರೊಂಜಿ ಪಾತ್ತರ ಬಂತೀರಿ ಮಗಳೇ ಕಿನ್ನಿದಾರು ದೈವ ದೇವರನ್ನು ನಂಬೋಡು ಮಗಳಿ ಗುರು ಹಿರಿಯಕಲ್ನ ಆಶೀರ್ವಾದದೆತ್ತ ನೋಡು ಗುರು ಹಿರಿಯಕ್ಕಲ ಗೌರವ ಗುರು ಹಿರಿಯಕ್ಕಲ್ಲ ಗೌರವ ಕೊರಡು ಪಂಡದು ಆಂಡ ಅಮ್ಮೆರನ ಪಾತ್ರದತ್ತ ದುಂಬು ಪೋಯಿನಳಿ ಯಾನತ್ತು ಆಂಡ ಇನ್ನಿತ್ತ ದಿನ ಎಂಕೊಲ್ ನಂಬದ್ದು ಬತ್ತಿನ ಕೆಮ್ಮೆಲ್ಲ ನಾಗಬ್ರಹ್ಮ ದೇವರನ ಸನ್ನಿಧಿಗೆ ಪೋಡು ಪೂಜೆ ಮಲ್ಪಡು ಬಂದ ಎನ್ನ ಮನಸ್ಸಿಗೆ ಆಸೆ ಒಂದುಂಡು ತಡ ಮಲ್ಪನ ಸರಿಯತ್ತೆ ಆಯ್ನಾತ್ ಬೇಗ ಪೂಜೆಗೆ ಬಿದ್ದಾಡುವೆ. ಯಾನ್ ಬರಂದೆ ಕುಲ್ದು ಒಂಜಿ ಬಾರಿ ಮಲ್ಲ ನಷ್ಟ ಆತೇನೆ ಅವೆಂಚ ದಯವಂಡ ಈ ತೆಡ್ಡ ಕ್ಷೇತ್ರಗಿರ್ಲೆ ತಾರ್ಪಾರ್ ನಿಂಗೆ ಗೊತ್ತುಂಡ ಅನ್ನಂದು ಒಂದು ಆತ್ ಮಲ್ಲ ಕ್ಷೇತ್ರ ಆ ಕ್ಷೇತ್ರ ಒಂದು ಕೆಮ್ಮಲದ ನಾಗಬ್ರಹ್ಮ ದೇವರನ ಸನ್ನಿಧಿ ಉಳಾಯ್ಪೋಯ ಒಂದು ದೇವರನ ದರ್ಶನ ಪಡೆಯ ನಮ್ಮ ಕಷ್ಟನ ನಮ್ಮ ಕಾಪನ ನಷ್ಟನ ಅವೇನು ಪೂರ ಪರಿಹಾರ ಮಾಡ್ತದೆ ಒಂಜಿ ಮನಸ್ಸಿಗೆ ನೆಮ್ಮದಿ ಅಂಡ್ ನಂಗೆ ಎಡ್ಡೆ ಮಲ್ಪಲೆ ದೇವರ ನಟ್ಟೊಂದಾಂಡು ಅಂದವು ಭಟ್ರು ತೀರ್ಥಕೊರ್ನ ಒಂಜಿ ಇಂಚಿನ ಫಂಡಿರತ್ತ ಹೆಚ್ಚಿನ ಎಂಚಿನ ಇಷ್ಟಾರ್ಥ ಸಿದ್ಧಿ ಪ್ರಾಪ್ತಿರಸ್ತು ಅಂಚ ಬಂಡ ಎಂಚಿನ ನಮ್ಮ ಎಂಚಿನ ಎನ್ನಿದಾನ ಎಂಚಿನ ಬಯಕೊಂದುಲ್ಲನ ಅವು ಪೂರ ನಿಖಿನ ಜೀವನದ ಪ್ರಾಪ್ತಿ ಆವಾಡು ಎಂಚಿನ ಒಂಜಿ ವಿಷಯ ತುಲಿ ಕಣ್ಣಿಗೆ ತೋಜಿನ ದೇವೇರಿಗೆ ಎಂಡ ಬ್ರಾಣ್ಯರಿಗೆ ಐಟ್ಲ ಪೂಜೆ ಭಟ್ರುಂಟ ದೇವೇರ್ನ ಪ್ರತಿನಿಧಿಗೆ ದೇವೇರಿಗೆ ಪನ್ಯರ ಅಂದಿನ ಆರಡ ಪನ್ಪಾವಣಿ ಅಪಗ ಈ ಸರ್ತಿ ದೇವೇರೇ ಅರಡ ಈರಿಗೆ ಪನ್ಪಾಯಿನ ಅತಿಪೋಡು ಇಷ್ಟಾರ್ಥ ಪೂರ ಈಡೇರಡು ದಯವಂಡ ಈರ್ನ ಇಷ್ಟಾರ್ಥವು ನಮ್ಮ ಪಂಜ ಗೆಡ್ಡೆ ಅವಡು ಪಂಚದ ಊರು ಗೆಡ್ಡೆ ಅವಡು ನಮ್ಮ ಜೀವನ ಎಡ್ಡೆ ಅವಡು ನಮ್ಮನ್ನು ನಂಬುನಕ್ಲೆ ಎಡ್ಡೆ ಅವಡು ಅಂಚಾದ ನಮ್ಮ ಈರು ಊರ್ದ ಬಗ್ಗೆ ಚಿಂತನೆ ಮಾಡ್ತಾರೆ ಈರ್ನ ಬಗ್ಗೆ ಎಲ್ಲ ಯೋಚನೆ ಮಾಡ್ತಾರೆ ದೇವೇರು ರಡ್ಡೆಲ್ಲ ಅನುಗ್ರಹ ಮಲ್ಪಡಂದು ಕೈ ಮುಗಿನೆ ಅವು ನಂಗೆ ತಿಕ್ಕೊಂಡು ನಂಡು ನಾನೈತೆ ಅಲ್ಪ ಒಂಜಿ ನಾಗಬನ ಉಂಡು ಅಲ್ಪ ಒಂಜಿ ಅಡ್ಡ ಬಿಡ್ದು ಮೂಳು ಪಿರಾವುದ ಇಟ್ಟೊಂಜಿ ಮೂಜಿ ನಾಲ್ ದೈವಳಿನ ಕಲ್ಲುಂಡು ಕಲ್ಲು ಪೂರ ದೈವ ದೈವಳು ಅಲ್ಪ ಮಾತೊಂಜಿ ಅಡ್ಡ ಬಿಡ್ದು ಪೋಯಿ ಕಂಡು ಸಚಿವನು ದೂರದಿಂದಲೇ ಕಂಡು ಸಚಿವನು ರೂಪವಾದಿಗ ನಾರಿದಾರುವ ರೂಪದೈಸಿರಿ ನಾರಿದಾರುವ ರೂಪದೈಸಿರಿಯನ್ನು ಬೆರಗಿರಲಿ ಬೆದರಾದೇನು ಬೇಳು ಎನ್ನಲಿ ಬೇಳು ಎನ್ನಲಿ ಆ ಆ ಆ ಚೆಲುವ ಸಿರಿಯ ರೂಪ ತ್ವಪಗಲಿ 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 ಚೆಲುವ ಸಿರಿಯ ಚೆಲುವ ಸಿರಿಯ. ತಿರಿಯ ಗೆಲುವ ತಿರಿಯ ಗೆಲುವ ತಿರಿಯ ರೂಪ ಸೊಬಗಲಿ ಯಾರನಾರಿ ಬೆದರದೇನು ಬೇಲು ಎಂದಲಿ ವಾರಣಾಸಿ ಗೆಲುವ ತಿರಿಯ ರೂಪ ಸೊಬಗಲಿ ವೀರ ಸಚಿವ ಪಯ್ಯ ವೀರ ಸಚಿವ ಪಯ್ಯ ನಾನು ಸೋತೆ ರೂಪಗೆ ವೀರ ಸಚಿವ ಪಯ್ಯ ನಾನು ವೀರ ಸಚಿವ ಪಯ್ಯ ನಾನು ಪಯ್ಯ ನಾನು ಪಯ್ಯ ನಾನು ಸೋತೆ ರೂಪಗೆ ನಾ ಸೋತೆ ರೂಪಗೆ ದಾರಿ ಒಲಿದು ಬರಲು ನಿನ್ನ ದಾರಿ ಒಲಿದು ಬರಲು ನಿನ್ನ ವನಿತ ಮುಂದಕ್ಕೆ ನಿನ್ನ ವನಿತ ಮುಂದಕ್ಕೆ ರೂಪಗೆ ವನಿಪೆ ಮುಂದಕ್ಕೆ ವನಿಪೆ ಮುಂದಕ್ಕೆ ಯಾರಿ ದಾರಿ ಬದಲಾದೇನು ಬೇಡು ಎಲ್ಲರಿ ನಿನ್ನ ವನಿಪೆ ಮುಂದಕ್ಕೆ ನಾ ಸೋತೆ ರೂಪಗೆ ಪಾದನಾದಿ ಜನ್ಮದಿಯ ರೂಪ ಸೊಬಗಲಿ ದೇವಸ್ಥಾನಕ್ಕೆ ಬನ್ನೇಟ ಸಮ ಇತ್ತಾರೆ ಬತ್ತೆವಕ ದಾನ ಇಂಚಾಯರನ್ ಯಾನ ಅಂದ್ ಇದಿನ್ ಇದಿನ ಅಲ್ಪ ಕೈ ಮುಗಿಡು ನಂಗೆ ಅಂಚಿ ಪೋಪುನು ಇರು ಮೂಲೆಂಚಿನ ಅಂಚಿ ಇಂಚಿ ನಿಲ್ಕೊಂಡು ಬಾರಿಂದು ಪುಂಡ ಪುಡೇರೊಂದುಲ್ಲಾರ ಇಂದಯ್ಯ ಮದತೆಯ ಮಾತಾಡ್ತಾರ ಅಂದ್ ಶೇ ಈರ್ ಏನಟ ಬಂತಾರೆ ಯಾನ್ ಪಾತೊಂದು ಓವೇನು ಬಚ್ಚಿರ ಉಲ್ತಾತ ಮತ್ತೊಂದು ಬಾಬುನತ್ತು ಬೊಕ ಯಾನೇ ಯಾನ ಮದತೆ ಇದು ಏರಿಂದ ಇರೇ ಗೊತ್ತುಜ್ಜ ಯಾನ ಯಾನಾದಿಜ್ಜಿಯ ಇತ್ತು ಇರಾದಿಜ್ಜಾರ ಯಾನು ಓ ಅದುಳ್ಳೆ ಯಾನು ಏರು ಯಾನು ಒಳ್ತು ಬೈದಿನಿ ದಾಯ ಬೈದಿನಿಂದ ನೆಂಪುಂಡ ಅರ್ಥ ಬುಚಿಯ ಈರೆಗೆ ಏತ ತಿಕ್ಕುಂಡಲ್ಲ ಗೊತ್ತುಂಡ ದಾಯಣ್ಣ ಮಂಗ್ಯಾಲ್ ಪೇರು ಬುಕ್ಕ ಅವು ಸರಿ ಗೊತ್ತುಂಡು ದಾಯ ಗೊತ್ತುಂಡ ಅವ್ನು ನಮ್ಮ ಪಾತಿರ್ದಿನಿ ಎತ್ತಿ ಆರೆ ನಿಗಂಟು ಬಂತು ನಿಘಂಟು ಅಲ್ತೀನಿ. ನಿಕ್ಕಿ ಇತ್ತು ಕೊರ್ಪೆ ಈ ಎನ್ನ ಜೊತೆ ಬೋಡು ಬೋಡು ನಂಚಾಚ್ ಅಂಚ ಇಂದು ವಿಷಯ ಇತ್ಯರ್ಥಾನ್ಯ ಓ ಯಾನುಂಡತ್ತ ದೇವರ ದರ್ಶನಕ್ಕೆ ಬತ್ತೇನೋ ಬತ್ತಾರೆ ತುಯ್ಯೇನ ತುಯ್ಯಾರು. ಪಾತೆರ್ಯೇನ ಪಾತೆರ್ಯರು ಏರು. ಎರಡಾತೀರಿ ಏನಡಲಿ ಬೊಕ ಎರಡಾತೇರಿ ದೇವರಡ ದೇವರಡಲ ಆತೇರಿ ಮನಸ್ಸು ತುಲ ಐಡು ಪಾತೆರ್ಯೇನ ಹಾ ಆತೇರಿ ಬಟ್ ನಂಗೆ ದರ್ಶನ ಕೊರಿಯರ ಬಟ್ ದರ್ಶನ ತೋಜಾಯರ ದರ್ಶನ ತೋಜಾಯರ ವಾ ದರ್ಶನ ನೀರು ಬಂಡರ ಬೆಟ್ರ ದರ್ಶನ ತೋಜಾಯರ ದರ್ಶನ ನಂಗೆ ಕೊರಿಯರ ಕೊರಿಯರ? ಅವು ದೇವರ ಬತ್ತಲ ಕಾಯಿಜ ಅಂದನ್ ಆರು ರಡ್ಡು ಪಾತೆರ ಬಂಡಿ ನಾವು ಅವು ದೇವರ ಬಾಯಿಡ್ದು ಬತ್ತಿನ ಪಾತೆರ ನಿಗಂಟು ಅಂಚನೆ ಪಿದೈ ಪಿದೈ ಬಣ್ಣಾಗ ಇದೇ ಬಣ್ಣಗ ಅಂಕ ದರ್ಶನ ಅಂಡು ಮೀಟು ಬತ್ತಲೆ ಕಂಡ ಇರ್ನ ಕುಟುಂಬದ ದೈವಗೂ ಪ್ರಾಣಗ ಪೋಪಾರತ್ತೆ ಕುಟುಂಬದ ದೈವ ದೇವರ ಉಪದ್ರವ ಅರ್ಪಣೆಯಪ್ಪ ಅವು ದೇವ ಅವೇಕ ಮಲ್ತಿಜಿನ ಮಲ್ತುಜಿಂಡ ಬೊಕ ದೇವಸ್ಥಾನ ಬೋಣಗೋರು ನಂಗೆ ಕುಂಬಾರ್ಲೆ ಕಾಪು ಅವು ಅತ್ಯ ಗೊತ್ತಾ ಎಂಕ್ ವಾದೇವಿ ದರ್ಶನ ಆಯ್ನೆ ವಾದೇವಿ ವಾಂಚಿ ಎದುರೋಲ ತುರಾಗೆ ಎದುರು ಜನ ಸುಮಾರುಲ್ಲೇರಣ್ಣ ದೇವಸ್ಥಾನ ಬತ್ತಿನಾಗ್ಲಿ ಏರ್ಂದು ಬತ್ತಿನಗ್ಲಿನ ಪೂರ ತುಯರ ಬಲ್ಲಿ ಬೊಕ ಯಾನೊಂಚಿ ಕಡೆಕ್ ತೋಜಬೆ ಆಟಿಗೆ ವರ ಸರಿಯಾದ ತುಳ ಏರು ನಾಡ್ದು ತೂಯಿನವಲಿ ತೋಜಲಿ ಇಂದ ಓ ಆಡಿ ವೇದ ಅಂದು ಬೇರೆ ಗುರ್ತೊಂಡೆ ನೀ ಕೂರ್ತೊಂಡ್ರಾ ತಾನೇ ಗುರ್ತೊಂಡೆ. ಏರಿಯಾ ಬೇರೆ ಆರೋಗ್ಯ ಕೇಂದ್ರದ ಸಹಾಯಕಿ ಆ ಇಲ್ಲಿ ಇಲ್ಲಿ ಮಾತ ದೂಜಿ ಗುತ್ತುವೇರು ಮೇರೆ ನಿನ್ನ ಕಪ್ತಾಂಡ್ರೆ ಕೊರ್ಪೆ ತೂಲೆ ಬೊಲ್ದು ಸೀರೆ ತುಳಿ ಇದು ಬೊಲ್ತು ಸೀರೆ ತುತ್ತಿನಗ್ಲು ಪೂರ ಅಂಚನೇನ ಆ ಚೀಲ ಉಂಟಂದು ನೋಡತ್ತಿ ಇಂದು ಅಗಲು ತುತ್ತಿನ ಬೊಲ್ತು ಸೀರೆನಾ ಇಂದು ಪಟ್ಟೆ ಸೀರೆ ತುಳಗೆ ಓ ನೆಟ್ಟು ಪೂ ಉಂಡು ಪೂ ಅವು ಬಜ್ಜಿ ಬೊಲ್ದು ಪೊರ್ಲ ತುತ್ತ ಐತೇಡು ಒಂಜಿ I ಸಿರಿ ದಿಂಜಿನ ಮೋನೆದ ಓ ಪೊಣ್ಣೊಡ್ತಿ ನಮ್ಮ ಎದುರುಳ್ಳರು ಐಸಿರಿದಾನ ಐಸಿರಿದಾನ ಹೆಂಗ್ ಗೊತ್ತಾಂಡ್ ಓ, ಓ, ಓ. ಅವು ಊದುಬತ್ತಿ ವಾರ್ನಾಕ್ಲು ಆ ಐಸಿರಿ ಎತ್ತ ಮಾಲೆ ಪೊರ್ಲುದ ಐಸಿರಿ ಪೊರ್ಲುದ ಐಸಿರಿ ಪನ್ನ ಮೋನೆಡು ಉಪ್ಪುನಂಚಿನ ಒಂಜಿ ಲಕ್ಷಣ ಅವು ಪೊಣ್ಣುಲೆಗಾವಡು ಆಣುಲೆಗಾವಡು ಒಂಜಿ ದೇಕ್ ಆಲಂಗ ಪನ್ಪಿನ ಉಂಡು ಉಂಡುಂಡು ಪ್ರತಿ ಒಂಜಿ ಇತ್ತಿನಂಚಿನ ಒರ್ತಿ ಪೊರ್ಲುದ ಅವಳು ಎಲ್ಲಿಯ ಪ್ರಾಯದ ಪೊಣ್ಣು ಮಾರೆ ಎಲ್ಲಿಯ ಪ್ರಾಯ ಅಲ್ಲ ಒಂಚೂರು ಉದ್ದೊಂದು ಉಂಡ ಪ್ರಾಯ ಇಲ್ಲ ಬೊಕ ಕೆಲವು ಕುದ್ಯುದಕ್ಲ ಪ್ರಾಯ ಎಲ್ಲ ಗೊತ್ತಾಪುಜಿ ನಿಮ್ಮಲ್ಲಿ ಏರಾದಿಪ್ಪು ಏರಾದಿಪ್ಪು ಒಲ್ತಾಳಾದಿಪ್ಪು ಓಡೆ ಬತ್ತನರಾದಿಪ್ಪು ನಮ್ಮ ನಮನಿದಾಯಿ ನಮ್ಮ ಚರ್ಚ್ ಮಲ್ತದಾದ ಸುಖ ಎಂಚಿನ ಮಾಡ್ತದೆ ನಮ್ಮ ಚರ್ಚ್ ಮಲ್ತದ ಚರ್ಚೆ ಮಾಡ್ತದೆ ದಾದ ಸುಖ ನಮ್ಮ ನಮ್ಮಲ ಇಡೀ ನಮ್ಮ ಚರ್ಚೆ ಮಾಡ್ತದೆ ಪ್ರಯೋಜನ ಇಜ್ಜಿ ಒಟ್ಟಿಗೂ ನಮ್ಮ ಕಾಲೇನ ತೆರಿಯೋ ನೋಡ್ಬಾರ್ದು ಆಸೆ ಆತಲಿ ಅವೇಕು ಮಾಡೋದು ಆಲೆಡೋರ ಪಾತೆ ರೋಡಿಯ ಈರು ಪಾತೆರ್ಲೆನ್ನ ಯಾನು ಅಲ್ಲಿ ಬರೀಟುಂತು ದಯಂದಂಡ ಕೆಲವು ವಿಷಯ ನಮ್ಮ ರಡ್ರಡ್ ಜನ ಪೋತು ಪಾತೆರ್ದವು ಒಂಜೆ ಕೊಂಜಾರ ಆಪಿನ ಬಡ್ಚಿ ಹೌದಾನೆ ದಯಬಂಡ ಈರೋರಿ ಮಂತ್ರಿ ಅವು ನಂಜಿ ಗಮನ ದೀವಳ್ಳಿ ಸರಿ ಎನ್ನಲೆ ಕೊನ್ನೆ ಓಳು ಪಾತೆರ್ನೆಲ್ಲ ಮಲ್ಲ ವಿಷಯವ ಈರ್ನ ಮಿತ್ ಸಾವಿರ ಕಣ್ಣಿಪ್ಪುಡು ಓಳಾನ್ಲ ತೂದು ಈರು ಪಾತೆರ್ನಲ್ಪದಾಲ ಹೆಚ್ಚು ಗಮ್ಯ ಅಂಡ ಎಲ್ಲ ಇನ್ನೇ ವಿಷಯ ಮಲ್ಲೆ ಮಲ್ತು ಮಾಡುವೇರು ಇದು ನಮ್ಮಲ್ಲಿ ಮಾತ್ರ ನಮ್ಮಲ್ಲಿ ಮಾತ್ರ ಅಂದ್ ಬರ್ಪುಣ ಮಾತಾಡ್ಲ ಅವುವೇ ಎಂಚ ಪನ್ಪೇರಿ ಪನ್ಪುಡಿ ಎಂಚಾಗಲು ಅವಳು ಅಂತ ಎಲ್ಲಿ ಸೈಡ ಕಣ್ಣು ಮಲ್ಲೆ ಮಲ್ತದೆ ಅಯ್ಯ ದಾಲಜ್ಜಿ ನಿದ್ರೆ ಗಜದ ಕಾಪೋಡು ಉದ್ದೋಯ್ತದು ಪಯ್ಯ ವೈದ್ಯ ಪಂಜವನ್ನ ಬಿಟ್ಟದ್ದಾದರೂ ಯಾಕೆ ಅಷ್ಟಕ್ಕೂ ನಾಗಬ್ರಹ್ಮನ ಸನ್ನಿಧಿಯಲ್ಲಿ ನಡೆದ ವಿಚಾರವಾದರೂ ಏನು ಕೆಮ್ಮಲೆಯ ನಾಗಬ್ರಹ್ಮ ಸನ್ನಿಧಿಯಲ್ಲಿ ಸುತ್ತಾಡಿದ ಆ ಹುಡುಗಿಯಾದರೂ ಯಾರು ಆ ಹುಡುಗಿಗೂ ಈ ಮಂತ್ರಿಗೂ ಇರುವ ಸಂಬಂಧವಾದರೂ ಏನು ಒಟ್ಟಿನಲ್ಲಿ ನೋಡಿ ಕೆಮ್ಮಲೆಯಲ್ಲಿ ಮಂತ್ರಿ ಪಯ್ಯ ಹೀಗೂ ಉಂಟೆ ಇಂಚ ಬರುವ ಇಂಚ ಬರ್ಪಿನ ಐನು ತೂಂಡು ಕಾತು ತುಂಬಿಯ ತೂಪುನಿ ದೊಣ್ಣ ಉಂಡು ದೊಣ್ಣ ಉಂಡು ದಾಲಜ್ಜಿ ಬುಕಾಕೇರಿಗೆ ವಿಷಯ ತಗಲು ಬತ್ತೇರು ಪಾತೇರಿ ಮಾತು ಬಾತೇರಿ ಮಂತ್ರಿ ಪೊನ್ನಡ ಬಾತೇರಿ ಈ ಮಂತ್ರಿ ಓಲ ಐತೆ ಇತ್ತಿ ಪೊಣ್ಣು ಓಲ ಐತಲ್ಲ ಅಂದು ಭೇಟಿ ಆತ ಅಗ್ಲು ಪೋಯಿರು ಅಗ್ಲು ಪೋಯಿರು ಮೊಕ್ಕುಲ್ ದಾಲಜ್ಜಿ ಪನ್ಪುಣ ತುಣಗಲ್ಪ ಗಲಾಟೆ ಆತು ನೋತೊಂದು ದೊಣ್ಣ ಅಂಡು ನಿನ್ನುಡು ದಾಲಜ್ಜಿ ಕೂಸ ನಮ್ಮ ವಿಷಯ ಚಾವಂದ್ಯ ನಮ್ಮ ಏಪಲ ತತ್ತದು ಏರೆಲ್ಲ ತೂಪುನಗಳತ್ತ ತತ್ತದು ಪಾತೆರ್ನಗಳತ್ತ ಅವಳ ಈರ್ನ ವಿಷಯ ಎಂಕ್ ನಿಗಾಂಟುಂಡಣ್ಣ ಅಂದ ದಯವಂಡ ಈರುವ ವಿಚಾರಟ್ಲ ಒಂಜಿ ಪಜ್ಜೆ ಪಿರಾತ್ ತಂದೆ ದುಮ್ಮು ಪೋವೆ ಓವ ಅಂಚಾದ ವಿಶ್ವಾಸ ఒక పొన్న ಜಾತಿಗೆ ಏಪತ್ತುಗಳ ಮರ್ಯಾದೆ ಕೊರಪಣ ಜಾಯಮಾನ ನಮ್ಮ ಅವಳ ಆ ಸಂಸ್ಕೃತಿ ಪುಟ್ಟದ ಬಳತ್ರ ನಮ್ಮ ಪೊನ್ನನ ದೇವತೆ ನಿನ್ನ ಅಂದ ಅಂಚಾದ ನಮ್ಮರ್ದ ಅಂಚಿನ ಮಾತ ಅಸಂಬದ್ಧ ಬೆರ್ರನೆ ಖಂಡಿತ ಬಲ್ಲಿ ಬೊಕ ಅಂಚಿನ ಪ್ರಸಂಗಂದು ಅತ್ತಿಲ್ಲ ನಂಗೆ ಆತ ಅಪಗಂಡ ಈ ಒಂಜಿ ಬರಿ ಟಿಪ್ಪು ಯಾನೊಂಜಿ ಆಲೆಡ ಪಾತೆರ್ದು ಬಾಪೆ ಪಾತೆರ್ದು ಬಾಪೆ ಆಯ್ ಇದಾದ ಉಂಡಿ ಉಳ್ಳಾರೆ ಈರು ಬಣ್ಣಡ ಯಾನಡಲ್ಲ ಮಾತಿರುಡೆ ಯಾನ ಪೊನ್ನಡ ಪಾತಿರ್ನಾಗ ಯಾನಡ ಯಾನಡ ಪಾತಿರ್ದು ದಾದ ಪ್ರಯೋಜನ ಯಾನ ಪಕ್ಕಡ ಎಲ್ಲದ ಕಾರ್ಯಕ್ರಮ ಈರುಳ್ಳಾರ ಈದಾನೆ ಅವಳು ಕುಳ್ಳುದಿನ ಅವಳು ಬೊಕ ಎಂಕದಾದ ಬೇಲೆ ಅವಳು ಆಪುಜಿ ಆಪುಜ ಪೊನ್ನಡ ಪಾತಿರ್ಡು ಪನ್ಪುನ ಆಸೆ ಉಂಡು ಆಂಡ ಧೈರ್ಯ ಬರ್ಪುಜಿಯ ಬೊಕ ವೇದಿಕೆ ಭಾಷಣ ಪರ್ ಆ ಮಾರ್ಗೋಗು 250 ಕೋಟಿ ಬಾಟಿಯ ಈ ಮಾರ್ಗೋಗು 300 ಕೋಟಿ ಬಾಟಿ ಅಂದು ಈತ ಕೋಟಿ ಬಾಡ್ಲೆಕನ ಒಂದು ಅತ್ತಂಚ ಅಂತಂದು ಒನ್ನಡ ಪಾತಿರ್ನ ಕಲೆ ಅಣ್ಣ ಕಲೆ ಅವು ಆತ ಭಾಷಣ ಮಲ್ತಲೆ ಕತ್ತವು ನಂಗೆ ಪಾತಿರದ ಅಭ್ಯಾಸ ಇಜ್ಜ ಸಾರ್ವಜನಿಕ ಸಭೆಟ್ಟು ಮಾತ್ರ ಮಾತಾ ಪೊಂಜನಗಳನ್ನು ಒಟ್ಟಿಗೆ ಉದ್ದೇಶಿಸದು ಪಾತಿರ್ದೇನೆ ಹೊರತು ಒಂಟಿ ಪಣ್ಣನ ಉಂತಾದಿಯಾನೆ ಒಳನ ಪಾತಿರ್ನ ಉಂಡ ಇನಿ ಮುಟ್ಟ ಇಜ್ಜಿ ಇಜ್ಜಿ ಅಪಗಂಡ ಧೈರ್ಯ ಇಜ್ಜಿ ಧೈರ್ಯ ಇಜ್ಜಿ ಪಾತಿರ್ದು ಗೊತ್ತುಜ್ಜಿ ಪಾತಿರ ಒಳ್ಪಡ್ದು ದೆಪ್ಪನೆಂದ ಅರ್ಥ ಆಪುಜಿ ದಾದ ಮಾಡ್ಪುನಿ ಯಾನ್ ಬಂಡು ದೊರ್ಪೆತ ಅಂಚಿನ ಸೈಡ್ ಯಾನ್ ಕೆಲವು ಸಲಹೆ ಕೊರ್ಪೆ ಏರು ಬಂಡದು ಕೊರ್ಪು ಯಾನ್ ಬಂಡು ದೊರ್ಪೆ ಓ ಮಗ್ಗ ಈ ಎಂಕ್ ಪಂಡು ಬಂಡದು ಈ ಬಾರಿ ಮುಂದುವರಿದ ಯಾನು ಮುಂದುವರಿದ್ದಾರೆ ಅಂದಲ್ಲ ಸ್ತ್ರೀ ಶಕ್ತಿ ಸಂಘದ ಅಧ್ಯಕ್ಷ ತಾವ ಹೆಚ್ಚಿನ ಮರಿ ಎಂಕ ಅನುಭವ ಉಂಟು ಎಂಕ ಅನುಭವ ಉಂಟು ತೂದಣ್ಣ ಕೆಲವುದೇನು ತೂದ ಅನುಭವ ಪುಣಿತ ಯಾನು ಪುರ ಕಂಡೋಡ್ ಬೇಲೆ ಮಲ್ಪುನಕ ಅಲ್ಪ ಪುಂಜನಗಳು ಮಾತ ಈ ನೇಜಿಗೆ ಕೇಕ್ ಪುರ ಬರ್ಪುಜರ ವಂಚನೆ ಕೆಲವು ಪಂಡದ ಪುರ ಕೇಂಡಿದ್ದು ಕೇಂಡಿದ್ದು ಕೆಲವುದೇನು ತೂದು ತೂದು ಕೆಲವುದೇನು ಸ್ವಂತ ಅನುಭವ ಅನುಭವಿಸೋದು ಇಂಚ ಅರ್ಥ ಮಾಡ್ತಾರೆ ಇತ ನಿಕ್ಕ ತೂದು ಅನುಭವ ಎಂಗ ತೂದು ತೂದು ನಮ್ಮ ಪೊಣ್ಣು ಲೇಪಲ ನಮ್ಮಂಚಿ ತಿರುಗೋಡ್ನಡ ಪೊಣ್ಣುಲೇನು ಪುಗಾರು ಪುಗಾರು ಎಂಚ ಪೊಣ್ಣು ಎಂಚೆಯ ಪೊಣ್ಣು ಬಂಡ ಪೊರ್ಲಿ ಆಂಡಲಾಗಲ ಪೊರ್ಲು ನಮ್ಮಂತ ಹೆಚ್ಚ ಮಲ್ತವ ನೋಡು ಪೊರ್ಲು ಇಜ್ಜಂಡ ಪೊರ್ಲು ಮಲ್ತದ ಪೊರ್ಲು ಮಲ್ತವ ನೋಡು ಈ ಸಾಮಾನ್ಯದಲತ್ತು ಈ ದೇವಲೋಕದ ರಂಬೆ ಪೊಳಾಳಿದ ಬೊಂಬೆ ಈ ನಿನ್ನ ಕಣ್ಣಂಚಿನ ಪೊಣ್ಣಂಚ ನಿನ್ನ ಕೈ ಇಂಚ ನಿನ್ನ ಕಾರಂಚ ನಿನ್ನ ಪಾತೆರಂಚ ನಿನ್ನ ಕೂಲಿ ನಿನ್ನ ನಾಲೈ ಒಟ್ಟು ಮಾತ ತೋಜುನು ಪುರವುಗರು ಪುಕರೊಂದೊಂದು ಕೂಲಿ ನಾಲೆ ಕಾರು ಕೈ ಒಂದೊಂದು ಇತ್ತಿನಾರ ಐಕೊಂಜಿ ದಾದಲ್ಲ ಇಸಯ ಉಂಡು ಎಂಚ ಅವು ಆತನಗ ಅಗ್ಲು ಇಂಚ ತಿರುಗಬೇರು ತಿರುಗಿ ಕೂಡ್ಲೆ ಪೊಣ್ಣನ ಅಪ್ಪೆ ನಡೆಬೋದು ತಿರುವೆ ಯಾನಂಚಿನ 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 ಪೊಣ್ಣನ ಪೊಣ್ಣನ ಅಪ್ಪೆದಾಡಿ ಪೆಟ್ಟು ರಂಡಾಡಿಗೆ ಪೆಟ್ಟಿನ ನೆಚ್ಚಿದೆ ಇಲ್ಲಡೆ ಬೋಡು ವಣ್ಣ ಅತ್ತಾಗ ಎಂಚಿನ ವಿಷಯಡು ಪೊಣ್ಣನ ಅಪ್ಪೆ ನಡೆಬೋಡು ಈತು ಪೊರ್ಲುದ ಪೊಣ್ಣು ಈ ನಿನ್ ನಿಕ್ ಜನ್ಮ ಕೊರ್ನ ನಿನ್ನ ಅಪ್ಪೆಯೇರ್ ನಿನ್ನನ್ನು ಪೆದ್ದಿನ ನಿನ್ನ ಅಮ್ಮೆಯೇರ್ ಎಂಚ ಸಾವು ಮಾರ ತಿರುಕಿನವು ಓ ಅಪ್ಪೆಮ್ಮೆ ತಿರುಗಿದರ್ಗಿನ ಅಪ್ಪೆ ಅಮ್ಮೆ ತಿರುಗಿದಿನ ಅತ್ತು ಈ ಪಂಡಿನ ವಿಷಯ ತಿರುಗಿದಿನಿ ಇತ್ತೆ ಪೆದ್ದಿದಿನಿ ಯಾರು ಇತ್ತೆ ನಮ್ಮ ಪೆದ್ದಿದಿನಿ ಅಮ್ಮೆತ್ತ ಪೆದ್ದಿನ ಅಪ್ಪೆಯರು ಅವು ಆಕಳು ತಿರ್ಗಾವಣ ಜನ್ಮ ಕೊಡ್ತೀನಿ ಯಾರಿಯ ಯಾರು ಅಪ್ಪ ಅಮ್ಮೆ ಬಟ್ ನಂಗೆ ಸಮಸ್ಯೆ ನೋಡ್ಚಿ ನಿಕ್ ನಿನ್ನ ನೀ ಲೋಕಗೂ ಕೊಣತಿನಾಗ ನಿನ್ನ ಅಪ್ಪೆಮ್ಮೆ ಏರು ಅಕಲ ಜನ್ಮ ಪಾವನ ಆಂಡು ಇಂಚಿನ ಒಂಜಿ ಪೊಣ್ಣು ನಿನ್ನ ಪೊರ್ಲ ಕಂಠದ ಪುದರ್ ಇಂಚ ನಿಕ್ ಮೆಗ್ಗಿ ಪಲೆಯಲ್ಲುಳ್ಳೆರ ತಮ್ಮಲೆಲ್ಲುಳ್ಳೆರ ಇತ್ತೆರ ನಕಲು ಗಟ್ಟಿ ದಾಖಲ ಅವುಗೆ ನೋಡು ಹೌದಾ ಅವು ಗಟ್ಟಿ ದಾಖಲು ಉಳ್ಳೇರ್ನಂಡ ಒಂಜಿ ನಾಲ್ ಪಂಚ ಪಿರ ಉಂಟು ಮಾತೇರು ಇಜ್ಜೆರ್ ಇಜ್ಜೆರ್ ರಡ್ಡು ಪಂಚ ದುಂಪೋಳಿ ಐರ್ದು ಬೊಕ್ಕ ನಮ್ಮ ಪರಿಸರ ಬೊಕ್ಕ ಪರಿಸ್ಥಿತಿ ತೂವೊನೊಡು ಪರಿಸರದ ತೂವೊನೊಡು ಒಯ್ಟೆ ಬಲಿತ್ತನ ಓಡೆಗೆ ಎತ್ತು ನಮ್ಮ ಬಲಿತ್ತನ ನಮ್ಮರ್ದ ಕಡೆತ್ತಾಗ್ಲ ಎದುರು ತಿಕ್ಕುವೆರ ಅತ್ತು ನಮ್ಮ ಪೆಟ್ಟು ತಿನ್ನಂದ್ ಲೆಕ್ಕ ಬಲಿಪೋಲಿಯ ಪರಿಸರ ಒಟ್ಟುಗುಂದು ನಂಗೆ ಪೊಸ ಊರುಲ್ಲ ಅಂದಂದು ಸರಿ ಸಾದಿಲ್ಲ ಗೊತ್ತು ಗೊತ್ತಿಪ್ಪುಜಿ ಅಂತ I ಮುಳ್ಳೊಂದು ಸಾದಿಯೋಲೆ ಬಲ್ಲೆ ಒಲೊಂದು ಸುರುಕೆ ತೂವೊನೊಡು ಐರ್ದೊಕ ಪರಿಸ್ಥಿತಿ ಪೆಟ್ಟು ತಿನ್ನಂದ್ ಲೆಕ್ಕ ಪಾತೆರ್ದು ದುಂಬು ಪೋಲಿಯ ಅತ್ತು ಒಂಜಿ ಕೈ ಬೀಜಿನಗನೆ ನಮ್ಮ ಕಾರ್ದೆತ್ತು ಬಲ್ತಿರೋಲಿಯ ಒಂದು ಪರಿಸ್ಥಿತಿ ಈತ ಪುರಾಣಗ ಪೊಣ್ಣು ಇಂಚ ಕಾರು ಬೀಜಲ್ಡ ಆ ಪೊಣ್ಣು ತಾಗೋಲಂದೇ ಲೆಕ್ಕ ಓಲ್ ಇಂಚ ಕೈ ಬೀಜಲ್ಡ ಅಲ್ಪ ನಂಗೆ ಬೂರುಂಡೇ ಲೆಕ್ಕ ಅಪಗದಾತ ಅನ್ಕೊಡು ಅಪಗ ಕೈ ಬೀಜಿನಾಗ ನಮ್ಮ ಒಂಜಿ ಕೈ ಪಿರಾದಿದು ಬರು ಅಂಚ ಐದೊಕ ಪೊಣ್ಣುಲು ಪುಗರಿ ಬಿಟ್ಟು ಕೂಡ್ಲೆ ನಮ್ಮ ಒಳ ತಿರುಗುರತ ಅಂತೆ ಈರೊಂಜಿ ಆಜಿ ವರ್ಷದ ಎಲ್ಲಿಯ ಪೊಣ್ಣು ಬಾಲೆ ಎಲ್ಲ ತಿಗೆಲ್ಲೆ ಈತ ಪೊರ್ಲುಲ್ಲಪ್ಪೆ ನಿನ್ನ ಪುದರಿಂಚ ಅಂದ್ಗೆಲ್ಲೆಗೆ ಆ ಬಾಲೆ ಒಂಜಿ ಇಂಚ ಪಿಂಟದು ಎನ್ನ ಪೂಜಾರಿ ಶೋಮಾನ ಅಂಚ ಪನ್ಪೊಂಡು ಒಂಜಿ ಏನ್ಪ ಸ್ವಲ್ಪ ವರ್ಷದ ಅಜ್ಜಮ್ಮಡೆಗೆಲ್ಲೆಗೆ ಈ ಪ್ರಾಯಡ್ಲ ಈತ ಪೊರ್ಲುಲ್ಲರ ಅಜ್ಜಮ್ಮ ಈರ್ನ ಪುದರಿಂಚ ಅಂದ್ಗೆಲ್ಲಿ ಎಂಚ ಏನನ್ನು ಜವನದಿಗೆಡು ತೂತಡು ಸರ್ತ ಪೇರಾರ ಬಗ್ಗದ ನಡತಲ್ಲ ಹೊರ ಸರ್ತ ಅಂಚಿನಲ್ಪ ಪದ್ನಾಜೇತ ತಿರ್ಗಾಯನ ಅರ್ಥ ಪಾಕ ಪುಗಾರ್ತಿದ ಪಾತೆರಗ್ ಬಗ್ಗ ಅಂದ್ರೆ ಪೊಣ್ಣುಳು ಏರ್ಲ ಏರ್ಲಜ್ಜಿ ಅಂಚಾತೆ ಇಂಚ ಪುರ್ಲ ಕಂಠದ ಪೊಣ್ಣೆ ಅಲ್ಪರ್ದ ಶುರು ಮಲ್ಪಳಿ ಬೊಕ ತನ್ನಾತೆಗೆ ಅಂದ ಈ ಒಟ್ಟುಗಿತ್ತು ಯಾನ್ ಉಳ್ಳೆ ಉಳ್ಳೆ ಏನನ್ ಮಾತ ನಿಘಂಟದಿಟ್ಟು ನಂಬೊಚ್ಚ ಎಂಕುಂಡತ ಕೆಲವು ಸತಿ ಕೆಲವೊಂದು ವಿಚಾರ ಅರ್ಥ ಆಪುಜಿ ಓಳ ಕೈಯ ಕಾರ ಎಂಚ ಅಂದ್ ಅಲ್ಪರ್ದು ಆ ಸೂಚನೆ ಬರ್ಪುಂಡು ತಿತ್ತುವನು ಓಳ ಕೈ ಮಿನಿ ಆಡ್ಯರ ಶುರುವಾಂಡ ಪಟಕ್ಕ ಏನನ್ನ ಪಿರ ಹೋಯ್ತದೆ ಈ ಒಂಜಿ ಎದುರು ತುಟ್ಲು ಇರ್ಲ ಎಂಕ್ ಪೂರ್ಣ ಪೂರ ಅಡ್ಲತ್ತ ಈ ಇರೋ ಸಂಗದಲ್ಪಿ ಕೈ ಬೀಜ ಉಂದಂಡ ಏನಂತ వచ్చಿ ಎದುರು ಈರ್ಲಾಗಿದೆ ಬಲಿಪಲೆ ಪಿರವ ಏನ್ಲಾಗಿದೆ ಬಲಿಪಲೆ ಪಂಜಾಟ ದಿಕ್ಕಗ ಸರಿ ಕೈಯ ಕಾರ ಒಟ್ಟಿಗೆ ಶರೀರ ಬಿಟ್ಟಿದೀನಿಯಾ ಶರೀರ ಬಿಟ್ಟುಂಡ ಎಕ್ಕಾರ್ದಾನೆ ಅಂದು ಮೆಲ್ಲ ಮುಂದೆ ಮೇಲೆ ಅಲ್ಪ ದೂರ ಮುಂದೆ ಸರಿ ಓ ಪೊಣ್ಣೆ ಪೊಣ್ಣಗ ಬಾಯರ್ಪುಜಿ ಎಂಚಿನ ಅವು ಗೊತ್ತಾಂಡ ದಾದ ತುಲೆ ದೇವರ್ಲ ಕೊರ್ಪುನಗಲೇ ಕೊರ್ದು ಒಂಜನ ಕಮ್ಮಿ ಆಲ್ತೀರು ಎಂಚಿನ ಈತ ಪೊರ್ಲುದ ಪೊಣ್ಣಗ ಬಾಯರ್ಪುಜಿ ಇದ ಬಾಯಿ ಬರ್ಪುಜಿ ಯಾ ಮಾತಾರ ಎಂಚ ನಿಗಂಡು ಎಂಕ ಅಭ್ಯಾಸ ಉಂಟು ಎಂಚ ಬಾಯಿ ಬರ್ಪುಜಿ ಎಂಚ ನಿಗಂಡು ಅದನೆ ಅಂಚ ಆರು ಕೈ ಸಣ್ಣ ಅವು ಬಾಯಿ ಬರಂದ್ರೆ ನಿಕ್ಕ ಮಾತಾರದ ಅಭ್ಯಾಸ ಗೊತ್ತುಂಡು. ಮೂ ಅಂಕೊಂದು ಪಾತ್ರಿಂಚಿ ಏಮಣ್ಣ ಎಂಕ್ ಪೂಜಾರಿಂಚಿ ಮೂ ಇಂಚು ಮೂ ಅಂಚೆ ಎಂಚಿನಿ ಅದಾಗೆ ಅವಳು ತೋತೀನಿ ನಾನೇ ಇರ್ಬಾರ್ದೆ ಬಾಯಿ ಬರ್ಕೊಂಡು ಮೂಗೆ ಎಣ್ಣೆ ಪೊಣ್ಣೆ ನೀನಾಡನೇ ಪಾತಿರ್ನಿ ಅಣ್ಣ ಒಂತ ಧೈರ್ಯ ಮಲ್ತೋನು ಏರೋ ಎಂಚಿನಾನೋ ದಾಯಗ ದಾನ್ನಂದು ಮರ್ಲೇನೋ ಆನ್ ತಿನ್ನೊಚ್ಚಿ ಪೊರ್ಲಿ ಮಂಡೆ ಬೆಚ್ಚಾಲು ಕೊಡ್ಸಿ ಬಲಿತ್ತದೊಂಜಿ ಪೋಯ್ತು ಹೊರ್ಚಿ ಬಲಿಪೊಚ್ಚಿ ಎಂಕುಳಿತ ಬಲಿಪುಡ ಅಂದಾಜಿತ್ತು ದಾಯ ಗೊತ್ತುಂಡ ಅಪರಿಚಿತೆ ಆಂಜನಗಳು ಬರ್ತದೆ ಪೊನ್ನುಳಿನ ಪಾತ್ರನ ಕೆಲವೊಂದು ಸತಿ ಪೊನ್ನುಳಿಗೆ ಪೋಡಿಗೆ ಅಪಣಿಂದುಂಡು ಪೋಡಿ ಬರ್ಚಿ ಪೋಡಿ ಬರ್ಚಿ ಅವನ ಕೊಣತ್ರ ಉಂಡು ಎಕರ್ದೇವಿ ಅಂಚ ಇಂಕ ಅಂಚಿನ ಜವನರತ್ತು ಒಟ್ಟುಗು ನಿನ್ನ ಈ ಪೊರ್ಲು ಎನ್ನ ಮನಸ್ಸಿನಂಚು ಒಯ್ತೀನಿ ಅಂಚ ಅಂಚ ಆ ಪೊರ್ಲನ್ನು ತೂದಾನಕನೆ ನಿನ್ನ ಪರಿಚಯನ ತೆರಿಯ ನೋಡು ಪನ್ಪಿನ ಆಸೆ ಎಂಕ್ಲೆಗಾಂಡ್ ಓ ಪೊನ್ನೆ ಈತ್ ಪೊರ್ಲುದ ಪೊನ್ನಿಯಿ ವಾ ಊರ್ತಾದ ಊರುಂಡ ಏರಿ ವಾ ಊರ್ದ ಊರುಂಡ ಊರಿ ಚಂದ ಬೇತ ಒಲ್ಪರ್ದು ಕಾಡಿದ ಕಾಡಿದ ಪೊಣ್ಣು ಇಂಚೆ ಬೇರೆ ಊರು ಇತ್ತಿನ ನಾಂಡ ವಾ ಊರದಲ್ಲ ಈ ನಿಕ್ಕ ಅಮ್ಮೆಂಡ ಜಾಸ್ತಿ ದೇಪೆತ್ತೆ ಆಳು ಕೊರ್ತು ಅಲ್ ಗೊತ್ತುಂಡ ಅಮ್ಮೆ ಚಂದ್ರನ ಅಂಚ ಅಮ್ಮೆಂಡ ಇತ್ತಿನ ಏರು ಆಪೆಂಡ ಆಪೆ ಓಲುಂಡು ನಿಕ್ಕ ಓಲುಂಡು ಓವು ಆಪೆ ಅಪ್ಪೆ ಅಪ್ಪೆ ಏತು ಪರ್ಲದ ಪರ್ಲ ಕಂಟದ ಪೊಣ್ಣಾನು ಒರ್ಮ ತಿಂಗಳು ಬಂಜಿದೊಳ ದಿವೊಂದು ದಿವೊಂದು. ಅವು ಕರಿದಾಯಿ ಸಾತಕ ಆರ್ಯತ್ತು ಖುಷಿ ಆತನಾರೆಗ್ ಈ ಪೊರ್ಲುದ ಭೂಮಿದ ಬೊಳ್ಪುನು ತೋಜೈನಂಚಿನ ಆ ಸುಗರ್ಭೆ ಓ ನಿನ್ನ ಅಪ್ಪೆ ಅಂಡಲ ಏನು ಅಬ್ಬಾ. ನಿನ್ನ ಲಕ್ಕಂದ್ರೆ ಈ ಪೊರ್ಲ ಕಂಟದ ಪೊಣ್ಣಾಗ ಪೊಣ್ಣಾಗ. ಜನ್ಮ ಕೊರ್ಲಂಚಿನ ಪುಣ್ಯಾತ್ಮೆ ನಿನ್ನ ಅಮ್ಮೆ ಅಮ್ಮೆ. ಅವು ಏರಿ ಏರಿ. ನಿಕ್ಕೊಂಜಿ ಪೊರ್ಲುದ ಪುದರ್ ದೀದಿ ಪೊಡತ ಅಂದೆ. ನಿನ್ನ ಪುದರಾಂಡ್ಲ ದಾದ ಈರೇನು ಉಳಾಯಿಲೆಪ್ಪನ ಪುದರೆಂಚ ನುಕ ಉಲೈ ಒಂಜಿ ಪಿದೈ ಒಂಜಿ ಬೇತೆ ಉಂಡ ಅಂಚ ಕೆಲವರು ರೆಡ್ ರೆಡ್ ಪುದರಿಪ್ಪುನು ಎಂಚ ಆ ಪಿದೈ ಬೇತನೆ ಲೆಪ್ಪುನ ಉಳೈ ಪುಟ್ಟ ಅಮ್ಮಿ ಚುಮ್ಮಿ ಕಮ್ಮಿ ಅಂಚ ಒಂಜಿ ಅಡ್ಡ ಪುದರ್ ಅಡ್ಡ ಪುದರ್. ಅಂಚ ನಿಕ್ಕ ಆ ಪೊರ್ಲುದ ಪುದರ್ ಹೋವು ಈಡೆಗೆ ದೇಗ ಬತ್ತ ಒರ ಪನ್ವಾನ ಅಯ್ಯ ವರಿಸುವ ಬಯಕೆಯ ಹೊತ್ತಿಗೆ ವೀರನೇ ವರಿಸುವ ಬಯಕೆಯ ಹೊತ್ತಿಗೆ ವೀರನೇ ಹೇ ವೀರ ವೀರ ಆ ಆ ಆ ಆ ಆಯ ಪೊನ್ನುಲೆಗು ಖುಷಿ ಅನಗ ದೇವಸ್ಥಾನದ ಕೈ ತಡೆಗೆ ಬರ್ಪುಡಿ ಅಂದ ಅಂದಂದೆ ಇತ ಇಂಚ ನಲ್ತಿನ ಪೊಣ್ಣು ಮದಿಮೆ ಕಂಡನ ನಲಿಪಾಡ್ರು ಅಲ್ಲ ಆಹಾ. ಆಲೆನ ಮನಸ್ಸಿನ ಅಭಿಪ್ರಾಯ ದಾದಂದು ಪನ್ಪುನ ಉಮೆ ಆತುಡು ಓ ಇಂದು ಎಂಚಿನೊಂಜಿ ಕಲೆ ತುಲಿ ಈತು ಬರ್ತುರು ಯಾನು ಮುನಿ ನಲ್ತುದನೆ ನಾನು ತುಮ್ಮುದೋಡು ದೇಗೆ ಬಲ್ಯಪ್ಪ ದಮ್ಮುದಿ ಪೋಚ ಅವಡು ದಾದ ಪನ್ಪೊಳದ ಕೆಬಿಗೆ ಕಿಕ್ಕಿ, ಕಿಕ್ಕಿ ಬೇಕು. ಒಂಚೂರು ಇಚ್ಚು. ಅಯ್ಯ ಆ ಅಲ್ಲಿ ಈತು ಬರ್ತು ನಲ್ತದ ಅಯ್ಯೋ ಅವ್ ದೇವಸ್ಥಾನದ ಸೇರೆ ಏ ರಸೀದಿ ಪರ ಅಂಚತ್ತಿ ಅಯ್ಯ ಅಯ್ಯ ಬಣ್ಣ ಒಂಜಿ ಮರ್ಯಾದೆ ಇಲ್ಲ ಮರ್ಯಾದಿರ್ಲಿತ್ರಿ ಆ, ಆ. ದುಂಬಾದೆ ಕರೆತಕೊಂದುಲ್ಲೆ ಅವಡು ದೇವರೆಡ್ಡಿ ಅವನು ದೇವರೆಡ್ಡಿ ಅಲ್ಪಣೆ ಎಂಕಲ್ ಆಕ್ಷೇಪ ಇಜ್ಜಿ ಕುಕ್ಲಂಚಿನ ಹಿರಿಯಕಲ್ನ ಆಶೀರ್ವಾದ ಬೋಡು ಅಂದ್ ಎಂಕ್ ಎಂಕೆನ್ಪ ತಾಜಾಂಡ್ ಹಿರಿಯೇ ಬಗ ಎಂಚಿನ ಆಶೀರ್ವಾದ ಆಳ್ತೀರ ಆ, ಎನ್ನ ಪರಿಚಯನಕ್ಕೆ ಏನೊಂದುಲ್ಲೇರಿ ಅನ್ನ ಏನ ಸುಸಂಸ್ಕೃತಿಯ ಲಕ್ಷಣ ಅಂಚ ಅಂದದ್ದು. ಏರು ತನ್ನಂತೆ ಪ್ರಾಯದ ಮಲ್ಲಗಳುಳ್ಳೇರ ಅಗ್ಲೇರ ಒಂಜಿ ಆಶೀರ್ವಾದ ನಟ್ಟು ಒಂಜಿ ಕ್ರಮ ಅವು. ಅಂಚ ಅಂಚ ಆ, ಎನ್ನ ಅಮ್ಮೇರಿ ಓಹೋ ಬೇಡ ಬೇರೆ ಇರ್ರಿ ಎಂತ ಈರ ಕಲೆ ಗೊತ್ತಿ ನಿಗ್ಲು ಮಾತ ಅಂಚನೆ ಒಟ್ಟಿಗೆ ಹೋಗೋಣ ಬುಟ್ಟಿಯರ್ಲಿ ಇದೆ ಆರತ್ತಿ ಬಕೇರು ಆ ಜನ ಕೂಡಿ ಈತ ಮಲ್ಲ ಎಂಚಿನಗೆ ಕರ್ಕಲ್ ತೋಟ ಓಹೋ ಮುರಾಣಿ ತೋಟಡು ಕರ್ಗಲ್ ಗಟ್ಟ ಹೋಯ್ತೀರು ಕಪ್ಪುದಾರು ತೋರುದಾರು ಮೀಸೆದಾರು ಆರ ವರದಣ್ಣ ಆರ ತಾರ್ಬೋಸೇರು ಆರ ಸಾಪುರ ಬುಕ್ಕೇರಿ ಆರತ್ತಿ ಕರ್ಗಲ್ ತೋಟದ ಕರ್ಕಲ್ಲ ತೋಟ ಬಣ್ಣ ಒಂಜಿ ಊರ್ದ ಬುದಾರು ಊರ್ದ ಆ, ಊರ್ದ. ಆ, ಅಲ್ಪ ಅಪದ ಕಾಂತಣ್ಣ ಬೈದೇರಿ ಕಾಂತಣ್ಣ ಬೈದೇರಿ ಈರು ಪಯ್ಯ ವೈದ್ಯಿ ಅಮ್ಮೆರು ಕಾಂತಣ್ಣ ವೈದ್ಯಿ ಇಂದು ತೋಡು ನಮ್ಮ ಇಟ್ಟಿನಿ ಬೋಪುಂಡು ಅಂದ ಜಾತಿ ನಮ್ಮವೇ ಅಪಗ ಒರೆಸುನ ತೂಕ ಒಂಜಿ ಪಾಪು ವಾಡ್ರ ಆಪುಡ ತೂಕ ಆರು ಎನ್ನ ಅಮ್ಮೇರಿ ಆ. ಅಪ್ಪೆ ಅಪ್ಪೆ ದೇವಿ ಬೈದೇತಿ ಆಂಡತ್ತ ಎಂಚಿನ ಪಾಪುಗು ಮರ ತೋಜಿದಿಲ್ಲ ಎಂಚವು ದೇಯಿ ವೈದ್ಯ ಅವಳು ಒಂಜೆ ಇಂದು ಸಮಾನ ಆಪುಂಡು ಆ. ನೆಟ್ ಮುಂದುವರಿಸವಳಿ ಆರ್ನ ಮಗಳು ಯಾನು ಅಂದ ಇಂದು ಆಂಜೋಕುಲು ಎತ್ತು ನಿಗ್ಲಿಗೆ ಇಜ್ಜೇರಿ ತಮ್ಮಲೆಲ್ಲ ಇಜ್ಜೇರಿ ದಾದಗೆ ಲಾಡು ಬಾಯಿಗೆ ಬುರ್ಡವ ಅಪಗ ಪಾತೆರೊಲಿಯ ಪಾತೆರೊಲಿ ಆವ. ಈ ಗಂಟೆ ಎನ್ನ ಪುದರೆ ಉದಾರು ಉಂಗಿಲೊಡುಂಡ ಆಹಾ ಎನ್ನ ಪುದರೆ ನೆನಪಿಜಿ ಸೀರೆಡ್ ಬರೆ ಉಂಡು ಅಂಚತ್ತಿ ಇಕ್ ನಾಚಿಕೆ ಓ ಒಂದು ನಾಸಿಕದ ನಾಸಿಕತ್ಯ ನಾಚಿಕೆ ನಿಕ್ಕು ವಿಷಯ ಗೊತ್ತ ನಾಚಿಕೆ ಪೊನ್ನುಲೇನು ಬ್ರಹ್ಮದೇವರ ಸೃಷ್ಟಿ ಮಾಡ್ಬಂಗ ನಾಚಿಕೆ ಪನ್ಪುನ ಕೋಟೆ ದೊಳೈ ಸೃಷ್ಟಿ ಮಾಡ್ಬೇಕು ಅತೋ ಅಂಚ ಒರೋರ್ನೆ ನಾಚಿಕೆ ಮಾನ ಮರ್ಯಾದೆ ಪೂರ ಬುಡ್ದು ಪಿದೈ ಪರಿಯರ ಅಪ್ಪುಜ್ಯ ಊದ್ದ ಅಪಗ ಅಪಗ ಈ ಕೋಟೆದ ಬಾಕಿಲು ಮಾಡೊಂದೇ ಇಪ್ಪೇರು ಕೋಟೆ ಪನ್ಪುನಕ್ಕೆ ಬಾಕಿಲಿಜ್ಜ ಒಂಜಿ ಕೋಟೆ ಕೋಟೆ. ಅಂದ್. ಎನ್ನ ಪುದರೆ ಉದಾರು ಅಪ್ಪರು, ದಾರು ಆ ಸಾರುಗೆ ಎಂಜಿನ ಸಾರು ಸಾರತ್ತು ಸಾಂಬಾರು ಅಂದ ಅವಳುಂಡ ಅಂಚತ್ತಿ ದಾರು ದಾರು ಆ, ಕಿನ್ನಿ ದಾರು ಇಬಿ ಈತ ಮಲ್ಲೆಗ್ ಕಿನ್ನಿದಾರು ಮಲ್ಲದಾರು ಅವು ಎಲ್ಲಿ ಇಪ್ಪುನಗ ಕಿನ್ನಿದಾರು ಅಂದ್ ಇತ್ತ ಮಲ್ಲ ಅದು. ಮಲ್ಲ ಮಲ್ಲದಾರು ಆ, ಪುದಾರತ ಪುದಾರ ಪಡ್ಲೆ ಪೆರತ ನಂಕದಾರು ಇಡೀಗಿ ನಾಗಬ್ರಹ್ಮ ದೇವರ ಸನ್ನಿಧಿಗೆ ಪೂಜೆ ಮಲ್ಪನ ಬತ್ತಿನಾಲೇನೆ ಓ ಇರು ಪೂಜೆ ಒಯ್ದಿನ ಎಂಕ್ಲು ಇಡೀ ಒಣಸ್ಸಿಗೆ ಬೈದಿನಿ ಅಂದಿ ಎಂಚಿನ ಮಾರೆ ನಿನ್ನ ಬೊಕ ದೇವಸ್ಥಾನ ಯಾನೆ ಪೂಜೆ ಬೈದೆ ಬೊಕ ನಮದಾದ ಇಡೀ ಆಲ ಆಲ್ನ ವಿಷಯನ ಪನ್ಪುಣೆ ಆತೆ ಪೂಜೆಗೆ ಬೈದಿನಿ ಇದು ಎಂಕಲ್ನ ಪೂಜೆಗೆ ಬೈದಿ ಎನ್ನ ಅಮ್ಮೇರಿ ಆ. ಸಾಧ್ಯತೆ ತಗೊಂಡುಲ್ಲೇರಿ ಅಂಚ- ಎಲ್ಲಿ ಬರ್ತಾ ಓಕೆ ಬೊಲ್ದು ಸೀರೆ ತಂದು ಪೊಣ್ಣು ಬರ್ತೀರ ಆಯ್ತಾ ಓ ಮರ ಅಂದಯ್ಯ ಓಕೆ ಓ, ಕೂಸ ನಿನ್ನ ತಿಗಾಲ್ದ ಕಟ್ಟ ಅರೆ ಮೂಲೆ ಈ ಈ ಓಡೆ ಫಾರ್ನಿ ಯಾನೈತೆ ಬೈತು ದಾಂಡಂದೆ ಮೂಲತ್ತೆ ಈ ಪೊಣ್ಣುಲು ಓಳು ಮಾಯಕ ಬೆಂದೇವತ್ತ ದೇವರ ಬಲಿತ್ಯ ಜಾಲು ಬೈ- ಓ ಪೆಪಂಡಿ ನಾನು ಉಂತಾದ ಆತಂಗಿಯ ಬಲಿಪುಣ ಪೊಣ್ಣು ಅತ್ತು ಮಾತ್ರ ಆ. ತೂಣ ಗೊತ್ತಾಪುಂಡು ಅಂಡ ಪೋಡ್ತದ ಮಾತ ಕಟ್ಟಡ್ತುಂಡು ಬಲಿಪುಣ ಪೊಣ್ಣುಂಡ ಬುಕ್ಕೊಂಜಿ ಬೋನ ಮನಿ ಅಂಚ ಅಂಚತ್ತು ಅವು ಬೇತನ ಮನಿ ಅಂಚತ್ತು ಪೋಡ್ತದ ಬಲಿಪುಣ ಅತ್ತದ ಆ ಅಂಚ ಆ ಪುದಾರೆ ಕೆನ್ನಿದಾರು ಅಪ್ಪೆ ದೇವಿ ಬೈದೈತಿ ಅಮೆರಿಕ ಅಂತ ಅತ್ತಂದು ನಮೊಂಜಿ ಗಾಲ ಬಾಡ್ದಾನೆ ವಿಷಯ ಪನ್ಪುಣ್ಯ ಒಂಜಿ ದಕ್ಕದ ಬಿಡ್ಕ ಯಾನೇರದು ಗೊತ್ತಾಂಡ ಎನ್ನ ಪರಿಚಯ ಅಂಡ ಪಂಚ ಗೊತ್ತ ನನಗೆ ಪಂಜ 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 ಪಂಜದೂರು ಪಂಜದೂರು. ಅಲ್ಪ ಅರಸು ಅರಸು ಏರ್ಗಿ ಅರಸು ಏರ್ಗಿ ಕ್ಯಾಮರಾ ಅಂದ ಅರಸು ಅನ್ನ ಗೀರೆ ಗಡ್ಡ ಉರ್ಪಿತ್ತೆ ಯಾನತ್ತು ಅಲ್ಪದ ಮಂತ್ರಿ ಬೇರೆ ಮಂತ್ರಿ ಕ್ಯಾಮರಾ ಬಲ್ಲರ್ನ ಮಂತ್ರಿ ಇರು ಹಾ. ಪುದರೆ ಪಯ್ಯೆ ಪಯ್ಯ ವೈದ್ಯ ತಪ್ಪಾಂಡು ನಾಡ್ಗ ಬುಕ್ಕ ಓಲ್ ತಪ್ಪಾಯ್ದೆವು ಅತ್ತಿ ಎನ್ನ ಪಾತ್ರ ಆ ದಾಯಿ ಸರಿ ಪಯ್ಯ ಪಯ್ಯ ಎಂದ ನಬುದಾರೆ ಯಾನೇರು ಗೊತ್ತಾಂಡ ಇಜ್ಜಿ ಮೇರ್ನ ಆಪುದ ಕಾರ್ಯದರ್ಶಿ ಅವೇರಿಯೇ ಎಂಜಿನ ಆಪುದ ಕಾರ್ಯದರ್ಶಿ ಅವು ಅತ್ಯ ಆಪ್ತ ಕಾರ್ಯದರ್ಶಿ ಆಪ್ತ ಕಾರ್ಯದರ್ಶಿ ಮಿತ್ತೆ ಸಖೆ ಪೂರ ಯಾನಿ ಎನ್ನ ಜೊತೆ ಟಿಪ್ಪಣಿಯ ಅಲ್ಲ. ಪುದಾರ ಏನ ಕುಶ್ ಕುಶ್ ಎಂದು ಕುಶ ಎಂದು ಕುಶ ಸುವರ್ಣಿ ಹೌದು ಅವು ಬೈದ್ಯ ಇತ್ತಿನ ಯಾನ ಬದಲ್ತು ಸುವರ್ಣಿ ಮಲ್ತೀನಿ ನಾಯಿಗೆ. ಅವು ಮಾತ ಬೈದ್ಯ ರಡ್ಲಾಂಡ ಕೆಲವರು ಸಬೆಟ್ಟೆ ಬೊಣಗ ಏನಾನ ಏಕಾವಚನ ಬೈದ್ಯ ಅಂದ್ಲೆ ಪೇರು ಮಂತ್ರುಲೆ ನನ್ ಚೆಲೆತ್ತಲೆ ಕಾಪುಂದು ಕೆಲವರು ಬೆಚ್ಚ ಅದು ಗಲಾಟೆ ಇಲ್ಲ ಐಕ್ಯಾನ ಯಾನ್ ಬದಲ್ತದ ಓ ಸುವರ್ಣ ಇದೆಲ್ಲ ಬೈದ್ಯರು ಒಳ್ಳೆ ಅಂಚೆಗೆ ಐಕ್ಯಾನ್ ಬದಲ್ತೀನಿ ಅಂಚ ನಾನು ಯಾನ ಪಿರ್ತಿಡು ಕೂಸ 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 ಹೊರಡ ಕೂ ಅನ್ಪುಣೆ ಸಾಬುಕ್ಕ ಕೂ ಬಂಡಿ ಒಟ್ಟಿಗೆ ಗೊತ್ತಾಪುಣ ಎನ್ನ ಆಪ್ತ ಮಿತ್ರ ಕುಸೆ ಬಂಡ ಕೂಸೆ ಬಂಡ ಆಯ ಆ ಬೇರೆ ಮದಿಮೆ ಆತಜಿ ನಾನೆಲ್ಲ ಮದುವೆ ಕೇಂಡಲಾಲು ಏನು ಹೊಕ್ಕಡೆ ದಕ್ಕಿನಿ ದಾದ ಬರ್ಪುಡು ದುಕ್ಕ ಕಲದಕ್ಕುನಿ ಎಂಚ ಅವರಿಗೆ ನನ್ನೆಲ್ಲ ಮದುವೆ ಆಗ್ತಿದ್ಯಾ ಇಜ್ಜಿ ರಡ್ಡು ಜೋಕುಲ ಅಮ್ಮಿ ನನ್ನಲನ ನಾನಲ್ಲ ಒಂಡೆ ಏನಿದ್ದ ದೂರಗನಿ ಕೆಂಚ ತೋಜುಂಡು ಈರು ಓಳು ಈರು ಮೂಳು ಕೆಮ್ಮಲೆಡು ಬಾತೇರ್ನ ಕದ್ರಿಡು ಬಾತೇರ್ನ ತಾತ ಇದು ಕೆಮ್ಮಲೆ ನಾಗಬ್ರಹ್ಮ ಕದ್ರಿಗೆ ಎತ್ತರಕ್ಕೆ ಬೇತೆ ಅಪ್ಪಡ ಮಾರೆ ಅಂಚ ತೋಲ್ಲ ಇರ್ಲೆ ಕೊಂದಾಗ್ಲೆ ದುಂಬು ಕದ್ರಿಡು ತೂತೋಲ್ಲ ಆ ಜನ ಉಳ್ಳ ಇತ್ತು ಅಂಚ ಅಪಗರ್ದಿಲ್ಲ ಇಂಚನಿಲ್ಲ ರತ ಆ ಒಂಜಾಲೆ ಕೊಳ್ಳೆ ಅಂದ ಅಂಚ ಒಳ್ಳೆ ಅಂಚ ಆ ಪ್ರಾಯ ಆತಜಿ. ಪ್ರಾಯ ಆತಜಿ. ಎಕ್ಕಡ ಪ್ರಾಯ ಆತಜಿ. ಮೇರೆ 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 ಪ್ರಾಯ ಆತಜಿ ಉದ್ದಲ ಆತಜಿ ಆತೇಡಿ ಅಂಚೆ ಉದ್ದ ಆಪುರ ಬರ್ತುಡು ಉದ್ದ ಆಪುಂಡಿ ಆಪುಂಡು ಇತ್ತ ಇತ್ತ ಉದ್ದ ಆತಜಿ ಆತೆ ಆತೆ ಪ್ರಾಯ ಪ್ರಾಯ ಆತಿ ಇಂದ ಐಕೊಂಜಿ ಇತ್ತಿ ಮಿತಿ ಪನ್ಪುಣ ಉಂಡು ಅಂದ ಅಂದ ಒಂಜಿ ಪದಿನಾಚೆಟ್ ಒಂಜಿ ಇತ್ತು ಉದ್ದ ಈತುದ್ದ ಪದಿನೆಣ್ಮಡ್ ಒಂಜಿ ಇತ್ತು ಉದ್ದ ಉದ್ದ ಇರುವಡ್ ಒಂಜಿ ಇತ್ತು ಉದ್ದ ಇರುವತ್ತೆರಡಕ್ಕೆ ಒಂಜಿ ಇತ್ತು ಉದ್ದ ಅಂದ್ ಒಂಜಿ ಅಜಿಪ್ಪ ಹರಿಬುಕ್ಕ ಏತಾವಣ್ಣ ಬೊಕ ಬಗ್ಗುಣ್ಣೆತ ಆಪುಜಮ್ಮ ಆಂಜನಕಲ ಬೆಳವಣಿಗೆ ಆತೆ ಒಂಜಿ 20-22 ವರ್ಷ ಮುಟ್ಟ ಮಾತ್ರ ಬುಕ್ಕ ಬೆಳವಣಿಗೆ ಇಚ್ಚಿ ಐಟು ಪೊಂಜುನಕಲು 35 ಕರಿ ಬುಕ್ಕೊನೆ ಬೆಳವಣಿಗೆ ಆಪುನಿ ಬೊಕ್ಕ ಸಾಮಾ ಪೇರು ಈ ಪನ್ಪುನ ಬೆಳವಣಿಗೆ ಬೇತೆ ಮಾರೆ ಯಾನು ಪನ್ಪುನ ಬೆಳವಣಿಗೆ ಬೇತೆ ಒಂಜಿ ಆಯ ಆಲಂಗೊಡು ನಂಕಿತ್ತು ಏತಾದಿಪ್ಪು ಒಂಜಿ 10 14 17 ಆತೆ 14 ಇರ್ತೆ 17 ಕಾರ್ ದೀತೇರು ಗೋತುಜಿ ಕಾರ್ ದೀತಿನಾತೆ ಕಾರ್ ಅವಳೆಂಟು ಗೋತುಜಿ 17 17 ನಾನು ತುಂಬುಕು ನಮ್ಮ ಮದಿಮೆ ಆಪುಣ ನಾನು ಒಂಜಿ ನಮ್ಮ ಒಂಜಿ ನಿಗಂಟದ ಪೊಣ್ಣು ಇಂಚನೆ ಬೋಡು ಬೋಡು ಇಂಚನೆ ಇಪ್ಪೋಡು ಒಂಜಿ ಆಸೆ ಇಪ್ಪುಂಡು ಅಂದು ಅಂಚ ಇಂದು ನಿಕ್ಲೆಟ್ ಇತ್ತೆ ಜಾತಿ ಒಂಜಿ ನಮ್ಮ ಅಂಚ ಈರ್ನ ಕುಟುಂಬಡು ಬಣಿ ಈರ್ನಾಥ ಪೊರ್ಲದ ಪೊಣ್ಣು ಇಪ್ಪೇರು ಒಂತೆ ಕಮ್ಮಿದಲ್ಲ ಒಂಜಿ ಪ್ರಾಯ ಗೊತ್ತನ ಒಂಜಿ ಜವಂದಿ ಪುಣ್ಣಿತ್ರ ಬನ್ಪರ ಇಚ್ಚೇರು ನಾವು ಕಲ್ದಾಕಿನ ಬೋಡ ರಡ್ನೆ ಕಲ್ದಾಕ ಈರ್ನ ಅಪ್ಪೆಮ್ಮೆ ಇರೆಗು ಮುನಿ ಮದ್ಮೆ ಮಲ್ಪನಾಟ ನೆಡುಲ್ಲೇರ ಇಚ್ಚಿ ಸೈತೆ ಬೋಡು ಅವಳ ಪೋಂಡಿಯ ಮೂಜಿನೆದ ತೂಕ ಮದ್ವೆ ಪನ್ಪುನ ವಿಷಯನೇ ಅರ್ಥ ಅರ್ಥ ಈತ ಮೂಜಿನೆದ ಸೀದಾ ಅರ್ಥ ಇಂದು ಈರುಮುನಿ ಮದಿಮೆ ಆಪುನ ಅಟ್ಟನೆಡುಲ್ಲರ ಅತನ ಈರು ಮದಿಮೆ ಆಪುನ ಆಣ್ ಮದ್ವೆ ಆವೋಡು ಪನ್ಪುನ ಆಲೋಚನೆ ಒಳ್ಳ ಕಲ್ಪನೆ ಉಂಡ ಕಲ್ಪನೆ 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 ಪಿಂಚನೆ ಬೋಡು ಆನಿಂಚೆ ಪೋಡು ಅಂಚೆ ಪೋಡು ಅವು ಇಪ್ಪೋಡು ಉಂದು ಇಪ್ಪೋಡು ಅಂಚೆದಲ್ಲ ಉಂಡ ರೂಪವಂತರಾವಡು ಅವು ತೊಂದರೆ ಜಿ ಗುಣವಂತರಾವಡು ಅವು ಎಡ್ಡಂಡು ಬುದ್ಧಿವಂತರಾವಡು ಅವು ಕಂಡ ಒಟ್ಟಂಡು ನೀಕೊಂಚ ವಿಷಯ ಗೊತ್ತುಂಡ ಈ ಪೊಣ್ಣನ ಮದಿಮೆ ಮನ್ಪುನ ಒರಿಯರಿ ಒಂಜೊಂಜಿ ನಮ್ಮನೆ ಆಲೋಚನೆ ಮನ್ಪೆ ಪೊಣ್ಣನ ಅಮ್ಮೆದಾದ ಆಲೋಚನೆ ಮನ್ಪೆ ಆಯ್ ಆನನ ರೂಪನ ಆಲೋಚನೆ ಮನ್ಪುಜಿ ಎನ್ನ ಮಗನ ಮದಿಮೆ ಮನ್ಪುನ ಆನು ಒಂಜಿ ಯೋಗ್ಯತೆ ಒಂತೆ ಅದಿಪೋಡು ಒಂಜಿ ಆತು ಮುಡಿ ಕಂಡದ ಒಡೆ ಅದಿಪೋಡು ಒಂಜಾತು ತೋಟ ಬೋಡು ಒಂಜಾತು ತಾರದ ಕೊಪ್ಪಳ ಬೋಡು ಒಂಜಾತು ಬೀಜದ ಪಾಡಿ ಬೋಡು ಇಂಚ ಲೆಕ್ಕಾಚಾರ ಬರ್ದಿಪ್ಪಿ ಒಂಜಾತು ಬೀಜದ ಪಾಡೋಡು ಬೀಜದ ಪಾಡಿ ಪಾಡಿ ಬೋಡು ತಾರದ ಕೊಪ್ಪಳ ಕೊಪ್ಪಳ ಬಜ್ಜೈದ ತೋಟ ತೋಟ ಇಂಚ ಪೂರೆಲ್ಲ ತೋಟ ಅಂದ ಮನೆಯ ಬಜ್ಜೈದ ಅಂಡ ತೋಟ ತಾರದಂಡ ಕೊಪ್ಪಳ ಕೊಪ್ಪಳ ನಂಕೋಳು ಉಪ್ಪಳ ಡಿಪ್ಪುಡ ಇಂಚ ನನ್ನ ಅಮ್ಮೆ ಆಲೋಚನೆ ಅಪ್ಪಂಡ ಅಪ್ಪಂಡ ದಾದ ಆಲೋಚನೆ ಉಂಟು ಎನ್ನ ಮಗಲಿನ ಮದುವೆ ಆಪನೆ ಒಂಜಿ ಆತು ದುಡ್ಡು ಅದಿಪೋಡು ಎನ್ನ ಮಗಲಿನ ಒಂಚಿನೇ ಗಾಡಿ ತಿರ್ಗಾಪನೆ ಅದಿಪೋಡು ಈತು ತೋರದ ಬಂಗಾರದ ಕೆಕ್ಕಡು ಮಿನ್ಕೊಂದಿಪ್ಪೋಡು ಎನ್ನ ಮಗಲಿನ ಮದುವೆ ಆಪನೆ ಎನ್ನ ಎನ್ನ ಮಗಲಿನ ಉಗುರು ನೀರು ಪಾಡಿಯರ ಬುಡಿಯರ ಬಲ್ಲಿ ಎನ್ನ ಮಗಲಿನ ಆಪನೆ 10 ಬೆರಳು 12 ಉಂಗಿಲ ಓಡು ಇಂಚ ಆಲು ಆನನ ಶ್ರೀಮಂತಿಯನ್ನು ಮಾತ್ರ ಬಯಕು ಅಪ್ಪೆ ಅಮ್ಮೆ ಘನತೆಯನ್ನು ಬಯಕುವೆ ಅಪ್ಪೆ ಶ್ರೀಮಂತಿಯನ್ನು ಬಯಕು ಕುಟುಂಬದಾಗಲಿ ಕುಟುಂಬದಾಗಲಿ ಎಂಚಾನದಾನೆ ನಂಕ ಬರ್ಚರಿದ ಒಂಜಿ ಒಣಸಾಂಡ ಮದಿಮ್ಮೆ ಬಣದ್ದಾನಿ ಕಂಡಾನಿ ಅಲ್ಲೇನು ಬುಂಡಲ್ಲ ಮದಿಮ್ಮೆ ದಾನಿ ಒಣಸ್ಸೊಂಜಿಗೆ ಒಂಜಿ ಒಣಸ ತಿಕ್ಕೋಡು ಇಂಚ ಕುಟುಂಬದಾಗಲಿ ಎನ್ನುವೇರು ಆಂಡ ಪೊಣ್ಣುದಾದ ಎನ್ನುವಲು ಆಲು ಆನನ ಶ್ರೀಮಂತಿಗೆ ಎನ್ನಿಜಾಲು ಆನನ ಘನತೆ ಗೌರವನ ಎನ್ನಿಜಾಲು ಏನು ಮದಿಮೆ ಆಪಣಂಚಿನ ಆನು ಪೊರ್ಲ ಕಂಟದ ಒಂಜಿ ಪೊಣ್ಣು ಆನಾವಡು ಏನನ್ನು ಎಡ್ಡೆ ಪೊರ್ಲುಡು ಜೀವಮಾನ ಇಡಿ ತೂವೊಂದು ಬರ್ಪಣೆ ಅವಡು ಇಂಚ ಮಾತ್ರ ಎನ್ನಿವಾಲಾತಿ ಬೇರೆ ಎಂಚಿನ ಉಂಡು ಕೆನಕ ಇತ್ತೆ ಬೇರೆ ಓಕೆ ಇತ್ತೆ ಈರು ಪಲ್ಲೆ ಕೊನೆ ಆಸೆ ಅಂಕಲ್ದ ಆನುಲ್ಲೆ ಲೆಪ್ಪುಂಡು ಆನುಲ್ಲೆ ನಂಗೆ ಇಪ್ಪು ನಮ್ಮ ಮದ್ಮೆ ಆಪನ ಪೊಣ್ಣು ಪೊರ್ಲು ಇಪ್ಪುಡು ಆ ಊರುಡು ಬೇತ ಅಂಚಿನ ಪೊಣ್ಣೆ ಇಪ್ಪೆರವಲ್ಲಿ ಯಾನ್ಲ ಎನ್ನ ಬುಡಿದಿಲ್ಲ ಪೋಣಕ ಬಾಕಿದಗ್ಲೆ ನಂಜಾವಡು ಎನ್ನ ಬುಡಿದಿಲ್ಲ ಬೋಡಿ ತಾದ ಪನ ಇಪ್ಪೊಡು ಅಲ್ಲಿ ಏನಡ ಕೇಂದ್ರ ಬಲ್ಲಿಯ ಯಾಂಕೆ ಅಲ್ಲಿ ಕೊರ್ಪಲೆ ಕಪ್ಪಡು ಎನ್ನ ಬಣ್ಣಾನು ಅವು ನಿನ್ನೆಲ್ಲ ಕೊಂದ್ರೆ ಮಾತ್ರ ಆಲೋಚನೆ ಅದು ಎನ್ನಲೆ ಕೊಂದ ಬಣ್ಣಾನು ಅಂಚ ಕೆಲವು ಉಳ್ಳೆ ಒರೆಯಡು ಒಂಜಿ ಆಸೆ ಇಪ್ಪುಜ ಅಂಚ ಮಾತ್ರ ಆಸೆ ಇಂಕ್ಲೆಲ್ ಇಪ್ಪುಂಡು ಬೊಕ್ಕ ಒಂಜಿಲ ದೇವರ ದಯಟು ಒಂಜಿಲ ಅಂಚಿನ ತಿಕ್ಕುಜಿ ಬೊಕ್ಕ ಒವು ತಿಕ್ಕೊಂಡು ಅವೇಟೆ ಮಾತೆಲ್ಲ ಸುಧಾರಿಪುಣಿ ಇಂದು ಅವು ದಾಲದ್ದೆ ಎಂಕಲ ವ್ಯವಹಾರ ಟಾಟಾ ಡಣ್ಣ ನೇರ ದಿಟ್ಟ ನಿರಂತರ ಎಂಕುಲು ಇಂಚ ಉನ್ ಪತ್ತನ ಇಂಚ ಇಜ್ಜಿ ನೆತ್ತೀರು ಒಂಜ ಹೂ ಇದಿನ ಹೂ ರಡ್ಡು ಮಾತ್ರ ರಡ್ಡು ಮಾತ್ರ ಅರೆಗೆ ಎಂಕುಲ ಮಂತಿರ್ಲಿಕ್ಕೆ ಇರೆಂತದ್ದು ಬಾರಿ ಇಷ್ಟ ಆತದೆ ಇರ್ಲಿಕ್ಕೆ ಒಂದೊಂಜಿ ಪೊಣ್ಣನ ಕೈ ಪತ್ತಂಡ ಒಂಜಿ ಇಲ್ಲು ಪೊತ್ತಾವಾರು ಮನ್ಪುಣ ದೀಪ ಪೊತ್ತವರು ಇಲ್ಲು ಬೆಳಗಾವೇರು ಇಲ್ಲು ಬೆಳಗಾವನಿಗಳ ಪೊತ್ತವನಿಗಳ ಅರ್ಥವೇ ಅದು ತುಡರ್ ಬತ್ತಾವಡೆ ಬೆಲೆ ಕೊಡಲ್ಲ ಒಂಜಿ ತುಡರ್ ಪೊತ್ತಾವನಂಚಿನ ಮಹಾಲಕ್ಷ್ಮಿ ಈರ ಆವುಂದಾರ ಒಂಜಿ ಮನಸ್ಸಿನ ಅಭಿಪ್ರಾಯ ಉಂಟು ಈರೆಗ ಮನಸ್ಸಿತ್ತಂಡ ಮೇರ ಆವುಂದಾಂಡ ಬುಕ್ಕದ ವಿಷಯಗಳು ಬಾತೇರು ಎಂಚ ಆವ ಮನಸ್ಸುಂಡಿ ಕೂರ್ದಕ್ಲೆ ಒಣಸುಂಡಿ ಈ ಸತಿ ಮದಿಮೆ ನಿಗಂಟು ಮನಸ್ಸುಂಡ ಮನಸ್ಸುಂಡು ಅಂಚತ್ತಿ ಎನ್ನ ಅಮ್ಮೇರ್ನ ಪೋಡಿಗೆ ಓ ಮದಿಮ್ಮೆಗ್ ಅಮ್ಮೇರ್ನ ಪೋಡಿಗೆ ಅಮ್ಮೇರ್ನ ಅಮ್ಮೇರ್ನ ಪೋಡಿಗೆ ಎಂಕ್ಲು ಬಗ ಹೋಳಿಗೆ ಅನ್ಕೋ ಅಂಚತ್ತ ಮಾರೆ ಈ ಒಳಗೆ ಮಾತ್ರ ಬುಕ್ಕರಿ ಅನ್ಪೇರು ಯಾನ್ ಲಾಡು ಕೊರ್ಪೇಂದು ದಾಯಿ ಪಂಡ ಪಯ್ಯ ವಯ್ಯ ದಾನ ಮದಿಮೆ ಅವ್ವತ್ತಾರು ಬಂದ್ರೆ ಫೋಡಿಗಂಡ ದಾದ ಈ ಪುಣ್ಣು ಪನ್ಪುಣ ಆಲು ಆಲು ಆಲ್ನನೆ ತೀರ್ಮಾನ ಪನ್ನಿಯರ ಆಪುಜಿ ಅಪ್ಪೆ ಅಮ್ಮೆ ಉಂತುದು ಅಪ್ಪೆ ಅಮ್ಮೆ ಒತ್ತುದು ಮದಿಮೆ ಅವರು ಅಪ್ಪಗಂಡ ಅಂಬೇರು ಒತ್ತೊನ್ವೇರ ಇಚ್ಛೆರ ಪನ್ಪುಣ ಪೋಡಿಗೆ ನಿಜವಾದ ನಿಜವಾದ ಈರ್ನ ಅದೃಷ್ಟ ಅಣ್ಣ ಎಂಚಿನ ಒಂಜಿ ಸಂಸ್ಕಾರದ ಪಣ್ಣು ತುಲಿ ಈತ ಆಂಡಲ ಒಂಜಿ ಮಂತ್ರಿ ಪದ ಹಿಡಿತನ ಜಕ್ಕಡ ಜವನೆ ಪೊರ್ಲಕಂಠದ ಜವನಿಗೆ ಎನ್ನಗಲ ಎಂಕೋರಿ ಅಮ್ಮೆರುಲ್ಲೇರು ಆರ್ನ ಪೋಡಿಗೆಂಡು ಪೊನ್ನುಲೆಗುಂದು ಬೋಡು ದಯಮಂಡ 18 ವರ್ಷ ಪ್ರೀತಿಡು ಮೋಕೆಡು ತನ್ನ ಪೂರ ತ್ಯಾಗ ಮಲ್ತದು ಮಗಳಿಗೆ ಊಳ ಕಮ್ಮಿಯಾರ ಬಲ್ಲಿ ಬಂಡದು ಆತ ಮೋಕೆಡು ಸಾಂಕದಾನಗ ಆ ಪೊಣ್ಣಗ ಅಪ್ಪೆಮ್ಮನ ಗುರ್ತ ಬೋಡ ಒಂದು ಕೆಲವು ಇತ್ತದ ಸಮಾಜ ಓಡಿಗೆತ್ತದನೆ ಖಾಲಿ 18 ಮಂದಿ ನಟ್ಟು ಆಪೆದಿಲ್ಲದಾಯನ ಗಾಡಿ ಕೊಣತದು ಈಪೆದಿಲ್ಲದಾಯನ ಎಣ್ಣೆ ಕೊಣತು ಪಾಡ್ದು 4 ದಿನ ತಿರ್ಗಾಯನ ನೆಟ್ಟುಗು 18 ವರ್ಷ ಮೋಕೆ ಮಲ್ತನ ಅಪ್ಪೆಮ್ಮನ ಬುಡಿಯರು ಬೈತೇರು ಬೊಕ್ಕ ಅವಳ ಆಂಡ್ ಬೈತೇರು ಅನ್ಕ ಒಂಜಿ ನಮ್ಮ ಜಾತಿದ ನಮ್ಮ ಧರ್ಮದ ಕೊನಟ್ಟು ಬೈತೇರ್ನಲ್ಲ ಅವೆ ಮುಂದೆ ಏರೇರು ನೊಟ್ಟುಗು ಬಲಿಪುಣಿ ಏತಿ ಬೇಜಾರಾವು ತುಳ ಅಂಚ ಬೈತಿನವೇ 35 ತುಂಡಾದ ಬುಕ್ಕ ತಿಕ್ಕುಣಿ ಐದು ನಮ್ಮೇನ ಮದಿಮೇಂಡ ಮುತ್ತೈದೆ ಅದು ಬದುಕೇರ ಅಬುಜ ಅಂಚತ್ತಿ ಅಮ್ಮೇರಿಗೆ ಆನಂದ ಪಾತ್ರನ ವಿಷಯ ಗೊತ್ತಾಂಡ ಎನ್ನ ಬೇರೆ ಬೋಡಿಯಾವು ಅಂದ ಆನುಳ್ದ ಪಾತೆರ್ನ ಗೊತ್ತಾಂಡ ಅಮ್ಮೇರಿಗೆ ಬೆರಿ ಬುಡಿ ಅಲ್ಪೆರಿಗೆ ಈತು ಗೊತ್ತಿತ್ತದಲ್ಲ ಪೊಣ್ಣು ಈತು ಪಾತೆರ್ ಇರುವಂಡ ಧೈರ್ಯ ಧೈರ್ಯ ಆಸೆ ಆಸೆ ಅಪ್ಪಗಂಡ ನಮ್ಮನ್ನು ತೂದನು ಆಲೆಗೆ ಮನಸ್ಸಾತರಂದ ಅರ್ಥ ಅಕ್ಕೆ ಈ ವಿಷಯ ಇರುವಂಡೆ ಚಾಂಪೊಚ್ಚಿ ಈರು ಸೀದಾ ಪೋತು ಕೈತಲ್ದ ಇಲ್ಲಲು ಮದಿಮೆಯಿನ ಪೊಂಜೋ ಇತ್ತೆಂದ ಉಲ್ಲೇರ ಆರಡ ಯಾನ್ ಪಲ್ಲೆ ಕೋಣಿ ಪಲ್ಲೆ ಈರ್ನ ಬೇಲೆ ಬೀತದೆ ಈರು ಪೋದು ಬನೋಡು ಇನ್ಯಾನು ಕೆಮ್ಮಲೆದ ಭಾವನಿಡು ಬನೋಡು ಅರೆ ಪಣ್ಣ ಗಣಿ ಒಂಜಿ ನಮ್ಮನೆ ಇಂಚಾವುಡು ಒಂದು ಇತ್ತೆ ಪೊತ್ತು ಇತ್ತೆ ದಾನ ದಾನ ಹಾಕೊಂಡು ಕೆಮ್ಮಲೆದ ನಾಗಬ್ರಹ್ಮದೇವರು ಸನ್ನಿಧಿ ಪೋಯೆ ಅಲ್ಪ ಪಯ್ಯ ವೈದ್ಯರು ಮಟ್ಟ ಪುರ್ಲ ಕಟ್ಟದ ಜವನಿ ನನ್ನ ತೀಯರು ಎನ್ನದು ಇಷ್ಟ ಅಂಡು ಎಂಕ್ಲಾಂಡ ಇಷ್ಟ ಅಂಡು ಎಂಕ ಮದಿಮೆ ಆವರ್ದುಂಡು ಅಂಡೆ ಎನ್ನ ಅಮ್ಮೇರೆ ಗೊತ್ತಾಂಡೆ ನನ್ನ ಕೆರುವೇರು ಈ ವಿಷಯ ಅಮ್ಮೇರೆಡ ಪನೋಡ್ಚಿ ಬುಲ್ಪಡ್ಚೇರು ಪನ್ನೋಡ್ಚಿದ್ದಿರ ಪನ್ನೋಡ್ಚಿ ನನ್ನ ಬುಕ್ಕವನು ಪೊಂಜೊನಗಡ ಪನೋರ್ಚಿ ಅಂದ ಪಂಡ ನಿಗಂಟು ಪಂಪಿರಿ ಓ ಅಂಚ ಈ ಪೊಂಜನಗಳ ಬಗ್ಗೆ ಭಾರಿ ಅಲ್ಲ ತಜ್ಞೆ ಏಚಪ್ಪ ಆತಮಲ್ಲ ಸ್ತ್ರೀ ತಜ್ಞೆತ್ತು ಈರ್ನ ಅನುಭವ ಶರಣು ಏ ತೂದಿ ತೂದು ತೂದು ಅದೇ ಈ ರೀತಿ ಪಲ್ಲೆ ಈರ್ನ ಬೇಲೆ ಆಪಣು ಅಪ್ಪ ಆರೆಗೆ ಬೇರು ಪೊಂಜೋ ಪಂಡಿ ಇಟ್ಟು ಈರ್ನ ಲೆತ್ತಿಗೆ ಬೇರು ಅಂದ ದೇವಸ್ಥಾನ ತಿಕ್ಕಿನಿ ಆತು ಬರ್ತುಗೆ ಎಂಕ್ಲ ಅಡಿಗೆತ್ತು ವಿಷಯ ಪಲ್ಲೆ ಎಂಕ್ಲೆ ಕೊಂಚ ಓಲೆ ಕಡಪುರ ಪಲ್ಲೆ ಎಂಕ್ಲ ಪೊಣ್ಣು ಕೇಂದ್ರ ಬರ್ಪ ಬರ್ಪೇರಿ ಖಂಡಿತ ಅರೆ ಕಾಲ ಕಾಲಮಿತಿ ಅಂಡ ಆರೆ ಬರ್ಪೇರಿ ಇಡೀ ರಾತ್ರಿ ಅಂಡ ಪಂಡ್ರೆ ಬದಲಾವಣೆ ಬರ್ಪ ಆಯ್ನಾತೆ ಬೇಗ ಐಟಮ್ ಎಲ್ಲ ಐಟಮ್ ಸಾಧಿತು ಅಲ್ಲೇ ಅಣತ ಈ ವಿಷಯ ಅಣತ ನಾನು ತಡ ಮಾಡ್ಬೋದು ಈಗ ಎತ್ತೆ ಬೇಲೆಗೆ ಪೋನಾಗ ತಡೆಪೇರ ಬಲ್ಲಿ ಆಯ್ನಾತ ಬೇಗ ಬೇಲೆ ಮುಖ್ಯ ಇತ್ತೆ ನಾನು ಅಪ್ಪೆ ಮನ ಕೈತಾರೆ ಪೋಪೆ ವಿಷಯ ಪಾತೆ ಅಣ್ಣ ಇತ್ತೆ ಪೊಣ್ಣನ ಬೆರಿಯೇ ಪೋಂಡ ಊರ್ದಕ್ಲಲ್ಲು ತಪ್ಪಿನ್ನೇರು ಇಂದು ನಮ್ಮ ಊರ್ದ ಪೊಣ್ಣು ದೇವಸ್ಥಾನ ಬೋತಾಳು ಇಂಬಿಯವರು ಏರೋ ಓಂಗೊಂದು ಪಿರವ್ರದ್ದು ಬೈದಿ ಆಂದು ಸೋಂಟೆದೆ ಕೈಕಾರು ಬಲ್ತೇರ್ದ ಮಂತ್ರಿ ಇಂದು ಗೊತ್ತಾಪಣೆ ಪರಿಚಯ ಆಯಿ ಬುಕ್ಕತ ಐಕಿತ್ತ ಬಾರವಲ್ಲಿ ನಮ್ಮ ಎಲ್ಲೆ ಬೋಡು ಎಲ್ಲ ನಮೋನೆ ಬೋಪುಣತ್ತು ದಯಬಂಡ ಈರು ಪಂಜದ ಮಂತ್ರಿಲು ಬೋಪುಣಿ ಈರ್ನ ಒಟ್ಟುಗು ಒಂಜಿ 10 ಜನ ಆಂಜನಾಕ್ಲು ಗತ್ತದಾಗ್ಲು ಬಲ್ದಂಗಿ ಬಾಡ್ನ ಮುಂಡಾಸ್ ಗಟ್ನಾಗ್ಲು ಬೋಡು ಆಯ್ತೊಟ್ಟು ಒಂಜಿ 10 ಪೊಂಜನಾಗ್ಲು ಬಂಗಾರ ಪದ್ದೈ ಬಾಡ್ದು ಕಲಸ ಕನ್ನಡಿ ಪತ್ತದು ಎದುರದ್ದು 4 ಗಾಡಿ ಪಿರಾವ್ರದ್ದು 4 ಗಾಡಿ ನಡುತ್ತ ಗಾಡಿ ಡೀರು ಈರ್ನ ಒಟ್ಟುಗು ಪಿರಾವ್ರದ್ದು ಯಾನಿಂಚ ಗಾಲಿ ಬಾಡೊಂದು ಓದಿಂಚ ಉಂಟುದು ಜಪ್ಪುನಾಗ ಅಲ್ಪ ಊರ್ದಾಗ್ಲು ಪೂರ ಅಲ್ಲು ಗುಸು ಗುಸು ಬಾತೆರಡು ಏರು ಏರಿಗೆ ಗೊತ್ತವಡು ಮಂತ್ರಿ ವೈದ್ಯರಿಗೆ ಪಂಜದ ಮಂತ್ರಿಲು ಪಯ್ಯ ವೈದ್ಯರು ಬತ್ತನಾಗೆ ಆಂದು ಪಂಡದನಗ ಆರು ಕಾಂತನ್ನ ವೈದ್ಯರು ಬತ್ತದು ಶಬ್ಬಾಸ್ ಇಂದೆನ್ನ ಪೂರ್ವಜನ್ಮದ ಪುಣ್ಯದ ಬಲ ಇಂಚಿನ ಮರ್ಮ ಎತಿಕ್ಕುಣು ಎನ್ನ ಮಗಳೇನು ಕೈದೆಕ್ಕದ ಕೊರ್ಪೇನು ಕನ್ಯಾದಾನ ಮಲ್ಪಂದು 6 ಘೋಷಣೆ ಅಲ್ಪಡು ಸರಿ ಅಪಗಣ್ಣ ನಮ್ಮ ಘನತೆ ಗೌರವಡು ಹಿರಿಯಗಳನ್ನು ಕೂಡ ಒಂದು ನಮ್ಮ ನಿಮ್ಮ ಭೇಟಿ ಮದಿಮೆದ ಮಂಟಪಗೂ.